ಪ್ರಾರಂಭ ಸಮಯದ ನಮ್ಮ ಗ್ರಾಮ ದೇವರಾಂಜನ ಮಂಗಳ ಸ್ವರೂಪಿ ಸ್ವಾಮಿ ಸೋಮನಾಥ ದೇವರನ್ನು ಭಕ್ತಿയുടെ ಪ್ರಾರ್ಥನೆ ಮಾಡುತ್ತದೆ. ಈ ಕ್ಷೇತ್ರದ ನಮ್ಮಂತವತ್ತಿನಂಚಿನ ಪಂಚಂದಾಯ ಸತ್ಯಗಳಲ್ಲಿ ಕೂಡ ಭಕ್ತಿയുടെ ಪ್ರಾರ್ಥನೆ ಮಾಡುತ್ತದೆ. ಹಣ ಮೂಳು ವಿರಾಜಮಾನವಾತುಪನಂಚಿನ ಹೊರಗಜ್ಜನ ಗುಡಿಗನ್ನು ಭಕ್ತಿയുടെ ಪ್ರಾರ್ಥನೆ ಮಾಡುತ್ತದೆ. ನಾಗದೇವರನ್ನು ಕೂಡ ಕೈ ಮುಗಿಯುವಂತೂ ಗುರು ಹಿರಿಯಗಳನ್ನು ಪ್ರಾರ್ಥನೆ ಮಾಡುತ್ತದೆ. ಭಕ್ತಿಪೂರ್ವಕವಾದ ನಮ್ಮ ಕುರುಪನಂಚಿನ ಸೇವೆನೆ ಆ ಸತ್ಯನಾರಾಯಣ ದೇವರ ಸಂತೋಷದ ಸ್ವೀಕಾರ ಮಾಡುತ್ತದೆ. ಆ ಪೂಜ್ಯತ ಪರಿಪೂರ್ಣವಾಯಿನ ಫಲನೆ ಸರ್ವ ಭಗವದ್ಭಕ್ತರಿಗಳ ಸತ್ಯನಾರಾಯಣ ದೇವರ ಕೊರಲುಡೆ ಅನುಗ್ರಹ ಮಲ್ಪಾದ ಕುರುಡು ಕೊಡದೆ ಪ್ರಾರಂಭ ಸಮಯದ ನಮ್ಮ ದೇವರಿಗೆ ಫಲ ಪುಷ್ಪ ಕಾಣಿಕೆನ ಸಮರ್ಪಣೆ ಮಲ್ತದೆ. ಆ ಸತ್ಯನಾರಾಯಣ ಪೂಜೆ ನಮ್ಮ ಪ್ರಾರಂಭ ಮಲ್ಪದ 2 ಜನ ಸೇರಿದೆ ಅಲ್ಪ ತೀರ್ಥದೆ ಇಲ್ಲ ಅಲ್ಲ. सर्वं तस्मै श्रीगुरवे नमः. खण्डमण्डलाकारं व्याप्तेन जराकरुण्मेलितं तस्मै श्रीगुरवे नमः. प्रार्थनां समर्पयामि. वक्रतुण्डमहाकाय कोटिसूर्यसमप्रभा नमः. प्रार्थनां समर्पयामि. ಗಣಪತಿ ದೇವರನ್ನ ಸನ್ನಿಧಾನದ ಪ್ರಾರ್ಥನೆ ಮಲ್ಪದೆ. ಭಕ್ತಿಪೂರ್ವಕವಾದ ಕುರುಪನಂಚಿನ ಸೇವೆನೆ ಗಣಪತಿ ದೇವರ ಸಂತೋಷದ ಸ್ವೀಕಾರ ಮಾಡಿಕೊಡುವ ಒಂದು ಪ್ರಾರ್ಥನಾಧಿಪತ ಜಯ ನಮಃ. ಪ್ರಾರ್ಥನಾಂ ಸಮರ್ಪಯಾಮಿ. ಲಕ್ಷ್ಮೀನಾರಾಯಣ ಸ್ವಾಮಿನೇ ನಮಃ. ಪ್ರಾರ್ಥನಾಂ ಸಮರ್ಪಯಾಮಿ. ಆದಿತಾಮುಖ್ಯರ್ಥವಾದೆ ತಾಮನೋಹರಂ ದೇಹೋ ದೇವಾಲಯ ಪ್ರೋಕ್ತೋ ಜೀವೋ ದೇವಸದಾಶಿವಃ ಧರ್ಮಾಂಜಂ ಮೋಹಂ ಭಾವೇ ನಮೋ ಜಯತೆ. चैत्र मासे शुक्ल पक्षाद्य पंचम्यां तिथौ मंदवासरयुक्तायां शुभयोग शुभकर्ण शुभ मूला नक्षत्रे धनुराशु जातस्य कपिलाय नमः. गजकर्णकाय नमः. लंबोदराय नमः. विकटाय नमः. विघ्नराजाय नमः. गणाधिपाय नमः. धूमकेतवे नमः. गणाध्यक्षाय नमः. पालचंद्राय नमः. गजाननाय नमः. पुष्पाणिं समर्पयामि. धूपमाग्रापयामि. वनस्पतिरसोत्पन्नो गन्धाढ्योदपोत्तमाग्रे सर्वदेवानां धूपोऽयं प्रतिगृह्यतां ज्योतिःशुक्लश्च देवानां सुतं प्रियः प्रभाकरो महातेजादीपोऽयं प्रतिगृह्यतां धूपमाग्रापयामि. दीपं दर्शयामि. नैवेद्यम् ओं भूर्भुवस्वः तत्सवितुर्वरेण्यं भर्गो देवस्य धीमहि धियो यो न प्रचोदयात् मम भव. सत्यन्वर्तेन प्रसिञ्चामि रम्भाफलं निवेदयामि. अमृतोपस्तरणमसे स्वाहा. ओं प्राणाय स्वापानाय स्वाव्यानाय स्वाउदानाय स्वासमानाय स्वाब्रह्मणे स्वा मध्ये मध्यमृतवाणीं समर्पयामि. समर्पित नैवेद्यं सर्जयामि. तृप्तिरस्तु ताम्बूलं समर्पयामि. नीराजनं समर्पयामि. मन्त्रपुष्पं समर्पयामि. प्रदक्षिणनमस्कारा सर्वोपचारपूजा समर्पयामि. सकलाराधने स्वर्चितमस्तु. कलशार्चनं करिष्ये. कೈ ಮುಗಿಯೋಣ್ಲೆ. ಓಂ ಮಹೇದ್ಯೋ ಪೃಥಿವೀ ಜನ ಇಮ ಯಜ್ಞಮಿ ಮಿಕ್ಷತಾಂ ವಿಪ್ರದಾನ್ನೋ ಭರೀಮಭಿಃ ಓಷಧೇ ಸಂಬಂಧಂತೆ ಸೋಮೇನ ಸಾರಾಜ್ಞಾ ಆಜಸ್ಮೈ ಕರೋತಿ ಬ್ರಾಹ್ಮಣಗಸ್तं ರಾಜನ್ ಪಾರ್ಯಾಮಸೆ. आजिग्रकलशम अक्रुधारापय सुत्यात्वा विषन्निन्दवः समुद्रं सिन्धवः सामा सहस्रापज प्रजयाप्षभिस्साप धर्माविशदाद्रेः तन्तुन्दन्मन्द्रसो भानुन्ने ज्योतिष्मदवतोरक्षित्या कृतान् अनर्पणं वेद योगवामभो मन्द्रभोजनयाद्रियं काण्डात् काण्डात् प्ररोहन् देवर्षपरशपरि एवानुदोर्वे प्रदनु सहस्रेण शतेन जाश्वतेवो निषदनं प्रणेवो सदिकृता गोभाजिक्लाञ्च पौरुषं यापलनिर्या अपलापुष्पायाश्च पुष्पणेः बृहस्पति प्रसूतास्तानो मञ्चतकुम्भसा बृहस्पते जुहस्सनहव्यान् विश्वदेव्यारा स्मृतान् दाशुषे अग्नेरयत चन्द्रकं हिरण्यमद्वसम्भूतमृतं प्रजातोदत्संवर्तरदो निदास्परे चुन्द्रीन्द्रियं युवास्वासा परिवेतागातजौ श्रेयान्वो ध्यायमानः तन्दे रास्कवेन्नेन्ते स्वादिवमनसा देवत्वं वास्तोष्पतिमावाक्यामि. ब्रह्मयज्ञानं प्रथमं प्रस्ताद्धीमतसुरुचोवे नावः सबुध्न्यापमास्य विष्टास्य वर्धनम् उर्वारुकमेव वन्दना मृत्योरं क्षमामृता त्रिम्रम् आदित्यमावाहयामि. ओम् अग्निर्मूर्धा दिवः ककुत्पति पृथिव्या यम् अपागं रेतागं चिन्नति अङ्गारकाय नमः. पूर्वोत्सरम् अङ्गारकमावाहयामि. प्रभशुक्राय भानवे वर्धकं हव्यमतिं चाग्नये सबूतं यो देव्यान् मानुषा जनगशन्तर्विश्वानतनाजिगाति शुक्राय नमः. पूर्वोत्सरं शुक्रमावाहयामि. आप्याय समेतदे विशुद्धस्वं वृष्ण्यं भवावाज संगते चन्द्राय नमः. पूर्वोत्सरं चन्द्रमावाहयामि. उद्बुद्ध्य स्वाग्ने प्रजाकेन मिष्टापूर्ते सकंत्रदेथा मजञ्चा पुनः कृण्णगस्सावितरिवान् मन्वादाकं सेत्वैदन्तमेतम्बुदाय नमः. पूर्वोत्सरं उदमावाहयामि. बृहस्पते अतय दर्योरः आद्यमद्यवादिकृतमज्जने शोयद्धीते चवसर्त प्रजास्मासु द्रवणं दे चित्रम्बसुरं राहोमावाहयामि. केतुं गृह्णन् केतवे पेशोमर्या पेशदे समृद्धिप्रजाथा केतवे नमः. पूर्वोत्सरं केतवमावाहयामि. ओरिदनमातक्षते पड्ले मनसुटु प्रार्थने मल्पले. नवशक्ति पूजां करिष्ये. ओं विमलायै नमः. उत्कर्षण्ये नमः. ज्ञानायै नमः. क्रियायै नमः. योगाय नमः. प्रक्वे नमः. सत्याय नमः. अनुग्रहाय नमः. ईशानाय नमः. नवशक्ति पूजां समर्पयामि. ओं नमो भगवते सर्वभूतात्मने सकलगुणशक्तियुक्ता योगपद्मपीठात्मने नमः. स्वर्णपीठं कल्पयामि. स्वात्मसं संशुद्धं त्वामद्या पुरुषोत्तमारण्य पूजयामि. दुष्टाय नमः. कंठं पूजयामि.
सत्यदेवाय नमः वदनं पूजयामि सत्याच्युतान्मा नासिकां पूजयामि सत्यधर्मान्मा श्रोत्रे पूजयामि सत्यपूर्णाय नमः नेत्राणि पूजयामि सत्यौषधाय नमः भ्रो पूजयामि सत्यनन्दाय नमः भ्रूमध्यं पूजयामि सत्यवपुषे नमः ललाटं पूजयामि सत्यग्रहारोपणे नमः शिरः पूजयामि लक्ष्मी सत्यनारायणस्वामिने नमः अंगपूजां समर्पयामि अथ पत्रपूजां करिष्ये देवರಿಗೆ ಪತ್ರ ಪೂಜೆ ಹಾಕೊಂಡು ತುಳಸಿ ಕೈ ಇಟ್ಟುಕೊಂಡು ಕೈ ಮುಗಿಯೊಂದು ಪೊಲೆ ओम सत्यदेवाय नमः तुलसी पत्रं समर्पयामि सत्यात्मने नमः जाति पत्रं समर्पयामि सत्य विभवाय नमः चंबका पत्रं समर्पयामि सत्य संकल्पाय नमः बिल्व पत्रं समर्पयामि सत्यादेशाय नमः दूर्वा युग्मं समर्पयामि सत्य रूपाय नमः सेवंतिका पत्रं समर्पयामि सत्य सेव्याय नमः मरुग पत्रं समर्पयामि सत्य औषधाय नमः मदन पत्रं समर्पयामि सत्योदराय नमः करवीर पत्रं समर्पयामि सत्य धर्माय नमः विष्णुकांति पत्रं समर्पयामि सत्य कामाय नमः मारुति पत्रं समर्पयामि सत्येष्टाय नमः मल्लिका पत्रं समर्पयामि सत्य प्राणाय नमः नवमल्लिकापत्रं समर्पयामि सत्यशौर्याय नमः अपामार्गपत्रं समर्पयामि सत्यदक्षाय नमः पारिजातपत्रं समर्पयामि सत्यसन्तुष्टाय नमः दाडिमीपत्रं समर्पयामि सत्यवेदाय नमः बदरीपत्रं समर्पयामि सत्याच्युताय नमः देवदारुपत्रं समर्पयामि सत्यवर्मणे नमः शमीपत्रं समर्पयामि सत्यपूर्णाय नमः ಇಪ್ಪತ್ತ 7ನೇ ವರ್ಷದ ಧಾರ್ಮಿಕ ಸಾಂಸ್ಕೃತಿಕ ಕಾರ್ಯಕ್ರಮದ ಅಂಗವಾದ ಇನಿತ್ತ ದಿವಸಡು ಸಾರ್ವಜನಿಕವಾಯನಂಚಿನ ಆ ಸತ್ಯನಾರಾಯಣ ದೇವರನೊಂಜಿ ಪೂಜೆನ ಮಲ್ತದೆ ಅನ್ನದಾನದ ಸತ್ಕರ್ಮಾಚರಣೆ ಆ ದೇವರನೊಂಜಿ ಪ್ರಸಾದನ ಪಡೆಯೋಡು ಪನ್ಪುನ ಸಂಕಲ್ಪದಿದೆ ಸರ್ವ ಭಗವದ್ಭಕ್ತರ ಸೇರೊಂದು ಈ ಒಂದು ದಿವ್ಯ ಸಾನ್ನಿಧ್ಯೋಡು ಆ ದೇವರನ ಕಲ್ಪೋಕ್ತ ಪೂಜೆ ಆತಿತ್ತೆ ಆ ದೇವರನ ಕಥೆನ ಕೇಳಂಚಿನ ಸಮಯ ಸತ್ಯನಾರಾಯಣ ದೇವರನ ಪೂಜೆ ಬಂಡ ಎಂಚಿನ ಈ ಪೂಜೆ ಎಂಚ ಪ್ರಾರಂಭವಾಂಡ ಇಂಥದ ವಿಷಯ ಮಾತು ನಮ್ಮ ಕೇಳಿನಾಗ 18ಮ ಪುರಾಣ ಭಾಗುಡು ಸ್ಕಂದ ಪುರಾಣ ಪನ್ಪುನಂಚಿನ ಪುರಾಣ ಭಾಗುಡು ಸತ್ಯನಾರಾಯಣ ಪನ್ಪುನಂಚಿನ ಪೂಜೆತ ಕಥೆ ಪ್ರಾರಂಭವಾಪುಣಿಗೆ ಏಕದಾ ನೈಮಿಷಾರಣ್ಯೇ ಶವನಕಾದಯಾ ಪ್ರಪ್ರಚ್ಛಮುನೇರ್ ಸರ್ವೇ ಸೂತಂ ಪೌರಾಣಿಕಂಕುಲು ನೈಮಿಷ ಪನ್ಪುನಂಚಿನ ಒಂಜಿ ಕಾಡದ ಮಧ್ಯಭಾಗುಡು ಶವನಕಾದ ಋಷಿಮುನಿಕ್ಲು ಮಾತ ಸಭೆನ ಸೇರಿದು ಒಂಜಿ ವಿಷಯದ ಕುರಿತಾದ ಅಲ್ಪ ಚಿಂತನೆ ಮಲ್ತೆರಿಗೆ ವಾ ವಿಚಾರದ ಕುರಿತಾದ ಚಿಂತನೆ ಪಣದ ಕೇಳಿನಾಗ ಕೃತ ತ್ರೇತ ದ್ವಾಪರ ಪನ್ಪುನಂಚಿನ ಮೂಜಿ ಯುಗಕ್ಲು ಕರಿದ 4ನೇ ಯುಗ ಪಣ್ಣಗ ಕಲಿಯುಗ ಪ್ರಾರಂಭವಾಯಿನ ಸಮಯ ಕಲಿಯುಗ ಪಣ್ಣಗನೇ ಅಧರ್ಮನೇ ಹೆಚ್ಚಾದ ಧರ್ಮ ಕಡಿಮೆ ಉಪ್ಪುನ ಒಂಜಿ ಕಾಲಘಟ್ಟ ಸಮಯಕ್ಕೆ ಕಲಿಯುಗ ಅಂದು ಪಣತೀರಿ ಈ ಕಲಿಯುಗಡು ಮನುಷ್ಯರಿಗೆ ಬರ್ಪನ ಬೇತೆ ಬೇತೆ ಆಪತ್ತುಗಳು ವಿಪತ್ತುಗಳು ಕಷ್ಟಗಳು ತಾಪತ್ರಯಗಳು ರೋಗಾದಿ ಭಯಗಳು ಮಾತ ನಿವಾರಣೆಯಾದ ಮನುಷ್ಯರಿಗೆ ಸುಲಭವಾದ ದೇವರನ ಅನುಗ್ರಹ ತಿಕೊಡು ಐಕೋಸ್ಕರವಾದ ವಾ ರೀತಿಯಾಯಿನ ಪೂಜೆ ಸತ್ಕರ್ಮಾಚರಣೆ ಮಲ್ತಂಡ ಐನ ಪಡೆಯರ ಸಾಧ್ಯ ಉಂಡು ಪನಪನ ವಿಷಯಡು ಶವನಕಾದರ್ಶ ಮುನಿಕ್ಲ ಚರ್ಚೆನ ಮಲ್ತರಿಗೆ ಸಾಕಷ್ಟು ವಿಮರ್ಶೆ ಮಲ್ತಂಡಲ ಕೂಡ ಅಕ್ಲೆಗೊಂಜಿ ಸೂಕ್ತವಾಯಿನ ಉತ್ತರ ಪರಿಹಾರ ತಿಕ್ಕೀಜಿ ಅವಾಗ ಇಂದೇ ಸಂದರ್ಭ ಗಲ್ಪ ಲೋಕ ಸಂಚಾರ ಮಲ್ತೊಂದು ಆ ಜಾಗೆಗೆ ಸೂತ ಪುರಾಣಿಕರು ಬತ್ತಿರು ಸೂತ ಪುರಾಣಿಕರ ಬಂಡ ಏರು ಬಣದ ಕೇಳಿನಾಗ 18ಮ ಪುರಾಣ 4 ವೇದನ ಮಾತ ಕಲ್ತದ ಅತ್ಯಂತ ವಿದ್ಯಾಭ್ಯಾಸನ ಪಡೆಯಿನಂಚಿನ ವ್ಯಕ್ತಿ ಸೂತ ಪುರಾಣಿಕರು ನಮ್ಮ ಇಲ್ಲಾಡೆಗೊಂಜಿ ಅತಿಥಿ ಬಾಂಧವ್ಯರ ಬತ್ತೊಂಡ ನಮ್ಮ ಅಕ್ಲೇನ ಮಾತ ಕುಳ್ಳಾದ ಎಂಚ ನಮ್ಮ ಧರ್ಮೋಡು ಅತಿಥಿ ಸತ್ಕಾರ ಮಲ್ಪನ ಅವೇ ರೀತಿಯಾದ ಸೂತ ಪುರಾಣಿಕರಿಗೆ ಶವನಕಾದಿ ಋಷಿಮುನಿಗಳು ಸತ್ಕಾರನ ಮಲ್ತರಿಗೆ ಅಪಗ ಶವನಕಾದ ಋಷಿಮುನಿಕೆಡ ಬತ್ತಿನಂಚಿನ ಸೂತ ಪುರಾಣಿಕರೆಡ್ ಕೇಂಡರಿಗೆ ಯಾನು ಲೋಕ ಸಂಚಾರ ಮಲ್ತೊಂದು ಈ ಜಾಗೆಗೆ ಬಂದಾಗ ಕಾಡದ ಮಧ್ಯೊಡ ನಿಕ್ಲ ಸಭೆ ಸೇರಿದುಳ್ಳಾರು ವಾವುದ್ದೇಶ್ಯವಾದ ಸಭೆ ಸೇರಿದಾರ ಪಣದ ಕೇಳಿನಾಗ ಅಕ್ಲ ಪಂಡರಿಗೆ ಕಲಿಯುಗದ ಮನುಷ್ಯರಿಗೆ ಎಡ್ಯಾವುಡು ಪನಪನ ಒಂಜಿ ಭಾವನೆ ದೀವಂತ ಎಂಕ್ಲ ಮೂಳು ಸಾಕಷ್ಟು ವಿಮರ್ಶೆಗಳು ಚಿಂತನೆಗಳನ್ನು ಮಲ್ತ ಸ್ವಾಮಿ ಆಂಡ ಎಂಕ್ಲೆಗೆ ಸೂಕ್ತವಾದ ಉತ್ತರ ಪರಿಹಾರ ತಿಕ್ಕೊಂತಿಜ್ಜಿ ಎಂಕ್ಲೆಡ್ದು ಹೆಚ್ಚು ಕಲ್ತನಾರ ಪಂಡ ಈರೇ ಪುನಃ ಈರೇ ಒಂಜಿ ಉತ್ತರ ಪರಿಹಾರ ಕೊರಡು ಪಣದ ಅರಡ ಪ್ರಾರ್ಥನೆ ಮಲ್ತರಿಗೆ ಆ ಸಂದರ್ಭಡು ಸೂತ ಪುರಾಣಿಕರ ಪಂಡರಿಗೆ ಇಂದುವೇ ಒಂಜಿ ಸಂಶಯ ಒಂಜಿ ಕಾಲಗಟ್ಟೊಡು ಈ ಲೋಕನ ಮಾತ ಸಂಚಾರ ಮಲ್ತೊಂದಿತ್ತಿನಂಚನ ನಾರದ ಮುನಿಕ್ಲೆಗ್ಲ ಬತ್ತಿತ್ತಂಡೆ ನಾರದ ಮುನಿಕ್ಲೆ ಎಂಚಿನ ಮಲ್ತೇರೆ ಬಣದ ಕೇಳಿನಾಗ ಸ್ವತಃ ವಿಷ್ಣುದೇವರ ನಾಡಿಗೆ ಹೋದು ವಿಷ್ಣುದೇವರಡನೆ ಈ ಒಂಜಿ ಪ್ರಶ್ನೆ ಕೇಂದ್ರದ ಉತ್ತರ ಪಡೆದೇರಿ ಆ ಒಂಜಿ ವಿಷಯನ ಯಾನ್ನಿಕ್ಲೆಗೆ ತೆರಿಪಾದು ಕೊರ್ಪೆ ಪಣದು ಸೂತ ಪುರಾಣಿಕರು ಶವನಕಾದ ಋಷಿ ಮುನಿಕ್ಲೆಗೆ ಕತೆ ಪಣಿಯರ ಪ್ರಾರಂಭ ಮಲ್ತೇರು ನಾರದ ಮುನಿಕ್ಲಿನ ವಿಷಯನ ತೆರಿಪಾಯರು ನಾರದ ಮುನಿಕ್ಲೆ ಪ್ರಣ್ಣಗ ಬ್ರಹ್ಮದೇವರನ ಮಾನಸ ಪುತ್ರೆ ಭಗವಾನ್ ವಿಷ್ಣುದೇವರನ ಪ್ರಿಯ ಶಿಷ್ಯಗೆ ಅಂಚಿತನ ನಾರದ ಮುನಿಕ್ಲೆ ಒಂಜಿ ಯೋಗ್ಯವಾಯಿನ ವಿಶೇಷವಾಯಿನ ವರ ಪಡೆಯಿನಾರು
ಮೂಜಿಲೋಕನ ಅತ್ಯಂತ ಶೀಘ್ರವಾದ ವೇಗಡ ಸುತ್ತಬರ್ಪನ ಸಾಮರ್ಥ್ಯಗೆ ಬಡೆಯಿನಂಚಿನ ನಾರದ ಮುನಿಕ್ಲು ಒಂಜಿ ಸರ್ತಿ ಲೋಕ ಸಂಚಾರ ಮಲ್ತೊಂದು ಭೂಲೋಕಕ್ಕೆ ಬತ್ತೀರು. ಭೂಲೋಕಡು ಬತ್ತದೂನಗ ಮುಲ್ಪ ಕಲಿಯುಗ ಪ್ರಾರಂಭವಾತಿತ್ತನ ಹಿಡ್ದಾವರ ಮುಲ್ಪ ಬರ್ಪನಂಚಿನ ಜನಕ್ಲಿಗೆ ಬರ್ಪನ ಬೇತೆ ಬೇತೆ ಆಪತ್ತುಗಳು ವಿಪತ್ತುಗಳು ಕಷ್ಟಗಳು ತಾಪತ್ರಗಳನ್ನು ಮಾತುವುದು ನಾರದ ಮುನಿಕ್ಲಿಗೆ ದುಃಖವಾಂಡಿಗೆ ದಾಯಗಂದ ಬಣ್ಣಗ ಮನುಷ್ಯ ಜನ್ಮ ಪನಪುರವು ಸುಲಭಡು ತಿಕ್ಕುಜ್ಜಿ ಏತೋ ಜನ್ಮ ಜನ್ಮ ಅಂತ ನಮ್ಮ ಪುಣ್ಯ ಸಂಪಾದನೆ ಮಲ್ತಾನಗ ಮನುಷ್ಯ ಜನ್ಮ ಪನಪುರವು ಪ್ರಾಪ್ತಿಯಾಪನು. ಆ ಮನುಷ್ಯ ಜನ್ಮ ತಿಕ್ಕಿ ಬುಕ್ಕ ಮನುಷ್ಯರೇ ಆ ಜನ್ಮದ ಮಹತ್ವ ಸರಿಯಾದ ತೆರೆಯಂದೆ ಅಜ್ಞಾನಡುಪ್ಪು ಅಂಧಕಾರಡುಪ್ಪು ಮುರ್ಕುದು ಈ ಮನುಷ್ಯ ಜನ್ಮನೇ ಹಾಳು ಮಲ್ತನಲ್ಲಿರತ್ತ ಪನಪನ ದುಃಖ ನಾರದ ಮುನಿಕ್ಲ ಗಾಂಡ ಅಪಗ ಕಲಿಯುಗ ಮುಳು ಮನುಷ್ಯನ ಆಯಸ್ಸೇ 120 ವರ್ಷ ಕಠಿಣವಾಯಿನ ತಪಸ್ಸು ಮಲ್ತದೆ ಯಾಗ ಯಜ್ಞಾದಿನ ಮೂಲಕವಾದ ದೇವರನ್ನು ಒಲಿಸಾರ ಖಂಡಿತವಾದಲ ಸಾಧ್ಯ ಇಜ್ಜಿ ಅಪಗ ಸುಲಭಡು ಮನುಷ್ಯರಿಗೆ ದೇವರನ ಅನುಗ್ರಹ ಕೂಡ ಇದಕ್ಕೋಸ್ಕರವಾದೆ ಎನ್ನ ಸ್ವಾಮಿಯಾಂಜನ ಶ್ರೀಮನ್ನಾರಾಯಣ ದೇವರೇ ಆರೆಡ ಯಾನೆ ಇಂದಿದ ಕುರಿತಾದ ಕೇಂದ್ರ ದೇವರೆಡ್ಡೆ ಉತ್ತರ ಪರಿಹಾರ ಕೊರುವೇರ ಪನಪನ ಸದ್ಭಾವನೆ ದೀವಂತು ನಾರಾಯಣ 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 ಪನಪನಂಚನ ದೇವರನ 4 ಅಕ್ಷರದ ನಾಮ ಸಂಕೀರ್ತನೆ ಮಲ್ತಂತು ವೈಕುಂಠ ಲೋಕದಂಚೆ ನಾರದ ಮುನಿಕ್ಲು ಬತ್ತೇರಿ. ವೈಕುಂಠ ಲೋಕ ಪಣ್ಣಗ ವಿಷ್ಣುದೇವರುಪ್ಪನ ಒಂಜಿ ಆವಾಸ ಸ್ಥಾನಗೆ ಕ್ಷೀರಸಾಗರ ಪಣ್ಣಗ ಪೇರದ ಕಡಲ್ದ ಮಧ್ಯಭಾಗುಡು ಆದಿಶೇಷ ಪನಪನಂಚಿನ ಸರ್ಪನ ಹಾಸಿಗೆ ಆತ ಮಲ್ತದೆ. ಲಕ್ಷ್ಮೀ ಸಮೇತವಾದ ನಾರಾಯಣ ದೇವರಲ್ಪ ವಿರಾಜಮಾನವಾತಿತ್ತರಿಗೆ ಶಂಖ ಚಕ್ರ ಗದಾ ಪದ್ಮಾವನ ಮಾಲಾ ವಿಭೂಷಿತ ದೇವರ ಕೈಟೆ ಶಂಖ ಉಪ್ಪು ಚಕ್ರ ಗದಾ ಪದ್ಮನ ಮಾತ ಪತಂತು ಕಂಟೆಲಡಾರಿಗ ಪ್ರಿಯವಾನಂಚಿನ ತುಳಸಿ ಮಾಲೆ ಪುಷ್ಪಮಾಲೆಗಳನ್ನು ಮಾತು ಧರಿಸಾವಂತು ವಿರಾಜಮಾನವಾತಿತ್ತೇರು. ಆ ನಾರದ ಮುನಿಕ್ಲೇನ ತುದು ವಿಷ್ಣುದೇವರ ಕೇಂಡರಿಗೆ ವೈಕುಂಠಗೀರು ಬತ್ತಿನ ಉದ್ದೇಶಂಚಿನ ಪಣದ ಕೇಳಿನಾಗ ನಾರದ ಮುನಿಕ್ಲ ಪಂಡರಿಗೆ ಭೂಲೋಕೊಡು ಯಾನು ಸಂಚಾರ ಮಲ್ತೊಂದಿತ್ತೆ ಜನಕ್ಲಿಗ ಬತ್ತಿನಂಚಿನ ಕಷ್ಟ ಕಾರ್ಪಣ್ಯಗಳ ಮಾತ ಸುಲಭಡು ಪರಿಹಾರ ಆವುಡು ಪನಪನಂಚಿನ ಒಂಜಿ ಭಾವನೆ ದೀದೆ ಆ ಉತ್ತರ ಪಡೆಯರ ಈರ್ನಾಡಿಗೆ ಬೈದೆ ಸ್ವಾಮಿ ಎಂಕೆಡ್ಡೆ ಪರಿಹಾರ ಮಾರ್ಗದರ್ಶನ ಕೊಡ್ಲೇ ಪಣದ ಅರಡ ಪ್ರಾರ್ಥನೆ ಮಲ್ತೇರು ಪನಪನ ವಿಷಯನೇ ದೇವರ ಪಂಡರು. ನಾರದ ಮುನಿಕ್ಲ ಕೇಂಡರಿಗೆ ಕಿಂ ಫಲಂ ಕಿಂ ವಿಧಾನಂಚ ಕೃತಂ ಕೇನೈವ ತದ್ವ್ರತಂ. ಈ ಸತ್ಯನಾರಾಯಣ ದೇವರನ ಪೂಜನೆ ವಾವಿಧಿ ವಿಧಾನಡು ಮಲ್ಪಡು ಸ್ವಾಮಿ ಆತ ಮಾತ್ರ ಬತ್ತು ಸತ್ಯನಾರಾಯಣ ಪೂಜೆ ಮಲ್ತಂಡ ಎಂಚಿನ ಫಲ ತಿಕ್ಕೊಂಡು ತಾಗಿಂದ ಪಣ್ಣಗ ಮನುಷ್ಯನ ಸ್ವಭಾವ ಎಂಚ ಪಣ್ಣಗ ಮನುಷ್ಯರ ಫಲಾಪೇಕ್ಷೆ ಜಂದೆ ಕೆಲಸ ಕಾರ್ಯಾದಿ ಮಲ್ಪುಜಿರು ಎಂಚಿಪ್ಪನಗ ಸತ್ಯನಾರಾಯಣ ದೇವರನ ಪೂಜೆ ಈ ಪೂಜೆ ಮಲ್ತಂಡ ಎಂಚಿನ ಫಲ ತಿಕ್ಕೊಂಡು ಪಣದ ಕೇಳಿನಾಗ ದುಃಖ ಶೋಕಾದಿ ಶಮನಂ ಧನ ಧಾನ್ಯ ಪ್ರವರ್ಧನಂ ಸೌಭಾಗ್ಯ ಸಂತತಿಕರಂ ಸರ್ವತ್ರ ವಿಜಯಪ್ರದಂ. ಒಂಜಿ ಸತ್ಯನಾರಾಯಣ ದೇವರನ ಪೂಜೆ ನಮ್ಮ ಮಲ್ತಂಡಾನಗ ನಮ್ಮ ಜೀವನದ ಬರಪುನ ದುಃಖಗಳೇನೆ ಕಷ್ಟಗಳೇನು ದೇವರ ಪರಿಹಾರ ಮಲ್ಪೇರು. ಧನಧಾನ್ಯ ಪ್ರವರ್ಧನಂ ಪಣ್ಣಗ ಇಲ್ಲಾಲದಂಕ ಸಿರಿ ಸಂಪತ್ತನ ಅಭಿವೃದ್ಧಿ ಮಲ್ಪಾದ ಕೊರ್ಪೇರು. ಸೌಭಾಗ್ಯ ಸಂತತಿಕರಂ ಒಂಜಿ ಶುಭ ಕಾರ್ಯ ಮಲ್ಪುನ ಅನುಕೂಲನ ಕೊರ್ಪೇರು ಸಂತಾನ ಭಾಗ್ಯನ ಕೊರ್ಪೇರು ಆತ ಮಾತ್ರವತ್ತು ನಮ್ಮ ಮಲ್ಪುನ ಮಾತ ಕೆಲಸ ಕಾರ್ಯ ಆದಡು ದೇವರದಂಗೆ ಯಶಸ್ಸು ಕೊರ್ಪೇರು. ಪೂರ್ಣಮಾಸ್ಯಾಂಚ ಸಂಕ್ರಾಂತವು ಕೃತವಾನ್ ಸತ್ಯ ಪೂಜನಂ ವಾ ಪೊರ್ತುಗಳ ವಾ ಸಮಯಗಳ ಸತ್ಯನಾರಾಯಣ ಪೂಜೆ ಮಲ್ಪೊಳ್ಳಿ. ಪುಣ್ಯಮ ದಿವಸ ಮಲ್ಪೊಳ್ಳಿ ಸಂಕ್ರಮಣ ಇನಿತ ದಿನ ವಿಶೇಷ ಪಣ್ಣಗ ಸಂಕ್ರಮಣ ಬಹಳ ವಿಶೇಷ ಸತ್ಯನಾರಾಯಣ ಪೂಜೆಗೆ. ನಣ ಅಮಾವಾಸ್ಯೆಗಳ ಕೂಡ ಸತ್ಯನಾರಾಯಣ ಪೂಜೆ ಮಲ್ಪೊಳಿಗೆ ನಮ್ಮ ಬಗ ಐಕ ವಾ ದಿನಲ ಮುಹೂರ್ತ ತೂಪನ ಅಗತ್ಯ ಇಚ್ಛೆ ಪಣತೆ. ನಣ ಸತ್ಯನಾರಾಯಣ ದೇವರನ ಪೂಜೆ ಮಲ್ಪನಗ ಅಲ್ಪ ನಮ್ಮ ದೇವರಿಗೆ ಒಂಜಿ ವಿಶೇಷವಾದ ನೈವೇದ್ಯ ಇತ್ಯ ಸಮರ್ಪಣೆ ಮಲ್ತ ಸಪಾದ ಪಕ್ಷ ಪನಪನ ನೈವೇದ್ಯ ಬೇತೆ ಬೇತೆ ಪೂಜೆ ಮಲ್ಪನಗ ಶಾಸ್ತ್ರುಡು ಬೇತೆ ಬೇತೆ ನೈವೇದ್ಯನ ಪಣತಿರು. ಕೋಡೆ ನಮ್ಮ ಮೂಳು ಆ ಅಜ್ಜನ ಕಟ್ಟೆಡೆ ವಿಶೇಷವಾದ ಗಣಪತಿ ಹೋಮ ಮಲ್ತ ಸ್ಥಳ ಶುದ್ಧೀಕರಣ ಅಲ್ಪ ನಮ್ಮ ಗಣಪತಿ ದೇವರಿಗೆ ಅಷ್ಟದ್ರವ್ಯ ಪಂಚಗಜ್ಜಾಯ ಸಮರ್ಪಣೆ ಮಲ್ತ ಅವು ಗಣಪತಿ ದೇವರಿಗೆ ಇಷ್ಟವಾದ ನೈವೇದ್ಯ. ಅಂಚನೆ ಮೂಳು ಸತ್ಯನಾರಾಯಣ ದೇವರಿಗೆ ನಮ್ಮ ವಿಶೇಷವಾದ ಸಪಾದ ಪಕ್ಷ ನೈವೇದ್ಯ ಸಮರ್ಪಣೆ ಮಲ್ಪುವ. ಸಪಾದ ಪಕ್ಷ ಪಂಡ ಎಂಚಿನ ಪಣದ ಕೇಳಿನಾಗ ಐನ ಬಗೆದ ವಸ್ತುಗಳೇನ ಐಕ ನಮ್ಮ ಪಾಡೋಡಿಗೆ ಆ ಪಾಡು ನಂಚಿನ ದ್ರವ್ಯಗಳು ಪಣದ ಕೇಳಿನಾಗ ಗೋಧೋಮಸ್ಯ ಚೂರ್ಣ ಕಂಪಣ್ಣಗ ಗೋಧಿದ ಪುಡಿ ಅಥವಾ ಸಜ್ಜಿಗೆ ಪಯಹ ಪಣ್ಣಗ ಪೇರೆ ಘೃತಃ ಪಣ್ಣಗ ನೇ ರಂಭಾಫಲಂ ಪಣ್ಣಗ ಪರಂದಗಳೇನ ಪಾಡೋಡು ಶರ್ಕರ ಪಣ್ಣಗ ಸಕ್ಕರೆ ಈ ಐನ ಬಗೆರ ನಮ್ಮ ಸೇರಿಸಾದೆ ನೈವೇದ್ಯ ತಯಾರು ಮಲ್ತದೆ. ಐನ ನಮ್ಮ ದೇವರಿಗೆ ಅರ್ಪಣೆ ಮಲ್ತಾ ಈ ಬುಕ್ಕ ಪ್ರಸಾದ ರೂಪದ ನಮ್ಮ ಸ್ವೀಕಾರ ಮಲ್ಪೊಡಿಗೆ. ಆ ಪ್ರಸಾದ ಸ್ವೀಕಾರ ಮಲ್ಪನಗ ನಮ್ಮ ಸತ್ಯನಾರಾಯಣ ದೇವರಡ ಎಂಚಿನ ಮಾತ ಪ್ರಾರ್ಥನೆ ಮಲ್ಪನಾಯ್ಕ ಮಾತ ದೇವರೇ ಅಷ್ಟೂ ಬಣದ ಅನುಗ್ರಹ ಕೊರ್ಪೆರಿಗೆ. ಇಂದು ಮಾತ ಸುರೂತ ಅಧ್ಯಾಯ ಬತ್ತಿನ ವಿಷಯ ನಮ್ಮ ಕಥಾಶ್ರವಣ ಮಲ್ಪನಾಗ 5 ಅಧ್ಯಾಯ ಬರ್ಪಣಿಗೆ ಐಟೆ 1ನೇ ಅಧ್ಯಾಯಡೆ ಈ ದೇವರನ ಪೂಜೆದ ವಿಶೇಷತೆ ಎಂಚಿನ ಪೂಜೆನ ಎಂಚ ಮಲ್ಪಡು ಪನಪನ ಈತ ಮಾತ ವಿಷಯಗಳು ಬತ್ತಂಡ 2ನೇ ಅಧ್ಯಾಯಕ್ಕೆ ನಮ್ಮ ಬನ್ನಾಗ ಕಾಶಿಪಟ್ಟಣ ಪನಪುರ ಪ್ರದೇಶದ ಭಟ್ರನ ಕಥೆ ಬರ್ಪಣು. ಕಾಶಿಪಟ್ಟಣ ಪನಪುನಂಚನ ಪ್ರದೇಶದ ಒಂಜಿ ಭಟ್ರಿತ್ತೆರಿಗೆ ವಾರೀತಿಯಾದಿತ್ಯರ ಬಣದ ಕೇಳಿನಾಗ ಪ್ರತೀ ದಿನಲಾರು ಭಿಕ್ಷಾಟನೆ ಮಲ್ಪಡು. ಒಂಜು ದಿನ ಭಿಕ್ಷಾಟನೆಗೆ ಬೋಜಿಂದ ಅಣ್ಣ ಒಂಜು ಪೊರ್ತದ ವಣಸಗಾರಿ ಗತಿ ಜಾಂಡ ಬಹಳ ಕಷ್ಟದ ಜೀವನ.
ಆರೆನ ಭಯ ಭಕ್ತಿನ ಮಾತು ದೂದು ಸ್ವತಃ ವಿಷ್ಣುದೇವರಿಗಾಂಡೆ ಇಂಬೆರೆಗೊಂಜಿ ಎಡ್ಡೆ ಅನುಗ್ರಹ ಕೊರ್ಕಾಪಣದ ವಿಷ್ಣುದೇವರ ಒಂಜಿ ವೃದ್ಧನ ರೂಪಡ ಬತ್ತೇರಿ. ವೃದ್ಧನ ರೂಪಡ ಬತ್ತದೆ ಕಾಶಿ ಪಟ್ಟಣದ ರಾಜಬೀದಿ ಎದುರದಿ ಕದಿ ಭಟ್ರಡ ಪಂಡರಿಗೆ ಸ್ವಾಮಿ ಈರು ಸಾಕಷ್ಟು ಮಂತ್ರ ತಂತ್ರ ಅಧ್ಯಯನ ಮಾತು ಮಲ್ತಾರತ್ತೆ. ಒಂಜಿ ಸತ್ಯನಾರಾಯಣ ದೇವರನ್ನ ಪೂಜೆ ಮಲ್ತದೆ. ಈರೆಗ ಬತ್ತಿನಂಜನ ಕಷ್ಟಕಾರ್ಪಣ್ಯನ ಮಾತ ಪರಿಹಾರ ಮಲ್ಪೊಳೆಯತ್ತ ಪಣದ ಕೇಳಿನಾಗ ಆ ಭಟ್ರ ಬಂಡರಿಗೆ ಒಂಜಿ ಬರ್ತದ ವಣಸಿಗೆ ಯಾನ ಭಿಕ್ಷಾಟನೆ ಮಲ್ಪೊಡು. ಒಂಜಿ ಪೂಜೆ ಬಣ್ಣಗ ಸಾಕಷ್ಟು ಖರ್ಚು ವೆಚ್ಚಗಳು ಉಪ್ಪುಂಡು, ಅಗತ್ಯ ವಸ್ತುಗಳು ಉಪ್ಪುಂಡು. ಇಂದನ ಮಾತ ಯಾನ ಇಂಚ ಹೊಂದಿಸಾವಣೆ ಪನಪುರಂಚಿನ ತನ್ನ ಮನಸ್ಸದ ಬೇಜಾರನ್ನು ವ್ಯಕ್ತಪಡಿಸಾಯಿ. ಅಪಗ ವೃದ್ಧನರು ಪಡಬತ್ತಿನಂಚನ ಸತ್ಯನಾರಾಯಣ ದೇವರೇ ಪಂಡರಿಗೆ ದೈವಾಧೀನಂ ಜಗತ್ಸರ್ವಂ ಮಂತ್ರಾಧೀನಂ ತದೈವತಾಂ. ಪ್ರಪಂಚ ಇಂಚ ಉಂಡು ಪಣದ ಕೇಳಿನಾಗ ದೇವರನ ಅನುಗ್ರಹ ಇಜ್ಜಂದನಂಕ ವಾ ಕೆಲಸ ಕಾರ್ಯಾದಿ ಮಲ್ಪರ ಸಾಧ್ಯ ಆಪುಜಿ. ಅಪಗ ದೇವರನ ಸನ್ನಿಧಾನಡು ಸಂಕಲ್ಪ ಮಲ್ಪಲೆ ಒರಿನ ಪೂರ ದೇವರಿಗೆ ಬುಡ್ದು ಬುಡ್ಲೆ ಪನಪನಂಚನ ಆ ವಿಷಯನೇ ವೃದ್ಧ ವ್ಯಕ್ತಿಯ ರೂಪಡ ಬತ್ತಿನ ದೇವರೇ ಈ ಭಟ್ರಡ ಪಂಡರಿಗೆ ಭಟ್ರು ಸಂಕಲ್ಪನ ಮಲ್ತೊಂಡೇರೆ. ಒಂಜಿ ರಡ್ಡು ದಿನ ಕರೀದೆ ಅವೇ ಕಾಶಿ ಪಟ್ಟಣಗಾರ ಭಿಕ್ಷಾಟನೆಗೆ ಬತ್ತೇರೆ. ಏಪಲ ಇನಿ ಇಜ್ಜಿ ಎಲ್ಲೆ ಬಲ್ಲೆ ಪನಪನಂಚಿನ ವ್ಯಕ್ತಿಗಳ ಮಾತ ಆ ದಿನ ಸಾಕಷ್ಟು ಸುವಸ್ತುನು ಕೊರಿಯರು. ಆರೆಗೆ ಆಶ್ಚರ್ಯ ಅಂಡಿ ಇನಿ ಇಜ್ಜಿ ಎಲ್ಲೆ ಬಲ್ಲೆ ಪನಪನಂಚಿನ ವ್ಯಕ್ತಿಗಳ ಮಾತ ಈ ದಿನ ಸಾಕಷ್ಟು ಸುವಸ್ತುನು ಕೊರಡೊಂದಾಂಡ ಇನ್ನು ಮಾತ ದೇವರನ ಅನುಗ್ರಹ ಪಣದಾರೆ ಗೊತ್ತಾಂಡ. ಅಪಗ ಪೂಜೆಗತ್ಯವಾನ ವಸ್ತುನು ಬತ್ತೊಂದು ಬತ್ತೇರೆ. ಬಂಧು ಬಾಂಧವ್ಯರದ ಮಾತ ಸೇರ್ಸಾವಂತು ದೇವರನ ಪೂಜೆನ ಮಲ್ತೇರಿಗೆ. ಅಪಗ ಒರಿಯವರೇನ ನಮ್ಮ ಕುಳ್ಳಂತ ಪೂಜೆ ಮಲ್ಪನೆತ್ತೆ. ಸಾಕಷ್ಟು ಬಂಧು ಮಿತ್ರೇನೆ ಬಂಧು ಬಾಂಧವ್ಯರದ ಮಾತ ಸೇರ್ಸಾವಂತು ಸತ್ಯನಾರಾಯಣ ದೇವರನ ಪೂಜೆ ಮಲ್ಪೊಡಿಗೆ. ಆ ಭಟ್ರನ ಪೂಜೆದಾವರ ದೇವರಿಗೆ ಸಂತೋಷವಾಂಡೆ. ಕಾಶಿ ಪಟ್ಟಣದ ರಾಜೆ ಆ ರಾಜನ ಪುಲ್ಯಕಾಂಡದ ಕನಟ್ಟು ಬತ್ತ ಸತ್ಯನಾರಾಯಣ ದೇವರ ಪಂಡರಿಗೆ ನಿನ್ನ ರಾಜ್ಯೊಡೊಂಜಿ ಭಿಕ್ಷಾಟನೆ ಮಲ್ಪನ ಭಟ್ರುಳ್ಳೇರೆ. ಆರೆಗೆ ಜೀವನಗ ಬೋಡಾಯಿನ ಮಾತ ವ್ಯವಸ್ಥೆನ ಮಲ್ಪಾದ ಕೊರ್ಲಾಪನಪನ ವಿಷಯನ ಪಂಡೇರು. ಕಾಶಿ ಪಟ್ಟಣದ ರಾಜೆ ತನ್ನ ಸೈನಿಕರನ್ನ ಕಡಪುಡಾಯೆ ನಮ್ಮ ಊರುಡು ಭಿಕ್ಷಾಟನೆ ಮಲ್ಪನಂಚನ ಏರಾಣ್ಲ ಭಟ್ರದಿ ಕಂಡಾರೆ ಲೆತ್ತೊಂದು ಬಲ್ಲೆ ಪಣದ ಕಡಪುಡಿಗೆ ಅಂಚ ಸೈನಿಕರು ಇಂಬೆರಲೆತ್ತೊಂದು ರಾಜನ ಆಸ್ಥಾನಕ್ಕೆ ಬತ್ತೀರಿ. ಕಾಶಿ ಪಟ್ಟಣದ ರಾಜೆ ಆರೆಡ ವಿಚಾರಣೆ ಮಲ್ತೆ ಆರೆಗೆ ಬೋಡಾನ ಸೌಕರ್ಯ ಮಾತ ಮಲ್ಪಾದ ಕುರಿ ಅಡಿದ ಬುಕ್ಕಾರೆ ಜೀವನದ ಸದಾಕಾಲ ಶ್ರೀಮಂತ ಆವಂತು ಸತ್ಯನಾರಾಯಣ ದೇವರನ ಅನುಗ್ರಹ ಪ್ರಸಾದ ಪಡೆಯಿರಿ. ಅವೇ ರಡ್ಡನೇ ಅಧ್ಯಾಯೋಡು ಬುಕ್ಕೊಂಜಿ ವಿಷಯಲ ಬರ್ಕೊಂಡು ಕಾಷ್ಟ ವಿಕ್ರಯ ಪಣ್ಣಗ ಕಣಕುಮಾರನ ಒಂಜಿ ವ್ಯಾಪಾರಿನ ಕಥೆಲ ಇಟ್ಟು ಬರ್ಕೊಂಡು ಒರಿ ಕಣಕುಮಾರನಂಚಿನ ವ್ಯಾಪಾರಿ ಇತ್ತೆ ಪ್ರತಿದಿನಲ ಕಾಡುಗ ಬೋದಾಯೇ ಕಣಕ ಸಂಗ್ರಹಣೆ ಮಲ್ತದೆ. ಆ ಕಣಕನ ಪೇಂಟೆಡ್ ಕಣತು ಮಾರೊಂದಿತ್ತೆ. ಆ ತಿಕ್ಕಿನಂಜಿನ ದುಡ್ಡುಡಾಯನ ಜೀವನ ಪೋಡು ಬಹಳ ಕಷ್ಟದ ಜೀವನ. ಒಂಜಿ ದಿನ ಕಣಕ ಸಂಗ್ರಹಣೆಗೋಸ್ಕರವಾದ ಕಾಡುಗ ಬತ್ತೆ ಸಾಕಷ್ಟು ಕಣಕ ತಿಕ್ಕಂಡ ಆ ದಿವಸ ಇಂಚ ವ್ಯಾಪಾರಗೋಸ್ಕರವಾದ ಬರುವಂತಪ್ಪನಾಗ ಆ ದಿವಸ ಆಗ ವ್ಯಾಪಾರನೇ ಆತಿಜ್ಜಾಂಡ ಅತ್ಯಂತ ದುಃಖ ಹೊಡಿತ್ತೆ. ಇಂಚ ಬಂದಾಗ ಸಾದಿ ಮಧ್ಯೊಡದವನಾಗ ಒಂಜಿ ಇಲ್ಲಾಲ ಸತ್ಯನಾರಾಯಣ ಪೂಜೆ ಆವಂತಿತ್ತಂಡೆ. ಮೂಲದಾಲ ಇಂಕ ವ್ಯಾಪಾರ ಆವಾಪನಪನ ಒಂಜಿ ಆಶಾಭಾವ ನಡೆ ಆ ಇಲ್ಲದಂಚೆ ಆಯಿ ಬತ್ತೆಗೆ ಬತ್ತದವನಾಗ ಒಂಜಿ ಭಟ್ರ ಇಲ್ಲಾಲ ಸತ್ಯನಾರಾಯಣ ಪೂಜೆ ಆವಂತಿತ್ತಂಡೆ. ಆ ಇಲ್ಲದ ಭಟ್ರಡ ಎಂಬೆ ಕೇಂಡಗೆ ಮಧ್ಯಾಹ್ನ ಸಮಯ ಆವಂದುಂಡತ್ತೆ ಸ್ವಾಮಿ ವಾ ಪೂಜೆ ನೀರು ಮಲ್ತುಲಾರ ಬಣದ ಕೇಂಡಾಗ ಆರ ಪಂಡರಿಗೆ ಕಲಿಯುಗ ಕಲಿಯುಗೋಡು ವಿಶೇಷವಾದ ಸತ್ಯನಾರಾಯಣ ದೇವರನ ಪೂಜೆ ಪಣ್ಣಗ ಬಹಳ ವಿಶೇಷ ಐನ ಎಂಕ್ಲು ಮಲ್ತನುಲ್ಲ ಪಂಡೇರಿ. ಈ ಕಣಕುಮಾರನ ವ್ಯಾಪಾರಿ ಕೇಂಡೆ ಅಪಗ ಬಾಕಿತನ ಪೂಜೆಡು ಫಲದಿ ಕುಜ್ಜ ಸ್ವಾಮಿ ಸತ್ಯನಾರಾಯಣ ದೇವರನ ಪೂಜೆ ಮಾತ್ರದ ಒಂಜಿ ವಿಶೇಷ ಆಪಣದ ಕೇಂಡಾಗ ಆರ ಪಂಡರಿಗೆ ಮಾತ ಪೂಜೆಡ್ಲ ಫಲ ತಿಕ್ಕೊಂಡು ಸತ್ಯನಾರಾಯಣ ದೇವರನ ಪೂಜೆಡು ತಿಕ್ಕುನಂಚಿನ ಫಲ ಒರಿದಿನ ಪೂಜೆಡಾತು ಸುಲಭಡು ತಿಕ್ಕರ ಸಾಧ್ಯ ಇಜ್ಜಿ ಸುಲಭಡ ಒಂಜಿ ಅನುಗ್ರಹ ಕೊರಪನ ದೇವರ ಪಣ್ಣಗವು ಸತ್ಯನಾರಾಯಣ ದೇವರ ಪನ್ಪನ ವಿಷಯನ ಪಂಡೇರು. ಈ ಕಣಕುಮಾರನ ವ್ಯಾಪಾರಿಗಾಂಡು ಯಾನ್ಲಾ ಕೂಡ ಈ ಒಂಜಿ ಸತ್ಯನಾರಾಯಣ ದೇವರನ ಪೂಜೆ ಮಲ್ಪಾವುಡು ಪಂತ ನನ್ನ ಮನಸ್ಸಡಾಯಿ ಸಂಕಲ್ಪ ಮಲ್ತಿ ಒಂಜಿ ರಡ್ಡು ದಿನ ಕರಿದೆ ವಾಪಾಸ್ ಕಾಡಗ ಬತ್ತೆ. ಆ ದಿವಸ ಈಗ ಸಾಕಷ್ಟು ಕಣಕ ತಿಕ್ಕಂಡು ಪೇಂಟೆಗೆ ಬತ್ತು ಮಾರ್ನಾಗ ದ್ವಿಗುಣೀಕೃತ ಪಣ್ಣಗ ರಡ್ಡು ಪಾಲ ಅಧಿಕ ಲಾಭ ತಿಕ್ಕಂಡು ಆ ದಿವಸ. ಅವಾಗ ಪೂಜೆಗತ್ಯವಾದ ವಸ್ತುನ ಮಾತ ಬತ್ತೊಂದು ಬತ್ತೆ ಬಂಧು ಬಾಂಧವ್ಯರದ ಮಾತ ಸೇರ್ಸಾವಂತು ಭಕ್ತಿಪೂರ್ವಕವಾದ ಸತ್ಯನಾರಾಯಣ ದೇವರನ ಪೂಜೆ ಮಲ್ತೆ ಐಡಿದ ಬುಕ್ಕ ಶ್ರೀಮಂತೆ ಆವಂತು ದೇವರನ ಪರಿಪೂರ್ಣವಾದ ಅನುಗ್ರಹ ಪ್ರಸಾದ ಆಯಪಡೆ. ಈಗ ಇಂದು ವಿಶೇಷವಾದ ರಡ್ಡನೇ ಅಧ್ಯಾಯ ಬತ್ತಿನ ಸಾರಾಂಶ. ರಡ್ಡನೇ ಅಧ್ಯಾಯಡು ಆ ದೇವರನ ಪೂಜೆನ ಮಲ್ಪುವ ಬಣ್ಣದ ಮಲ್ತಿನಕ್ಲಿನ ಕಥೆ ಬತ್ತಂಡ. ಮೂಜನೇ ಅಧ್ಯಾಯಕ್ಕೆ ಬಂದಾಗ ಪೂಜೆ ಮಲ್ಪುವ ಬಂದು ಮಲ್ಪಂದಿನಕ್ಲಿನ ಕಥೆ ಬರ್ಕೊಂಡು ಸಾಧು ಬನಬುನಂಚಿನ ವ್ಯಾಪಾರಿ ಇತ್ತೆ ಮಾಮೂಲಿ ವ್ಯಾಪಾರಿ ಅತ್ತಾಯ ಚಿನ್ನ ವಜ್ರ ವೈಢೂರ್ಯ ಮಾರುನಂಚಿನ ಶ್ರೀಮಂತ ವ್ಯಾಪಾರಿ ಅಂಡಲ ಒಂಜಿ ಜೀವನಡಾಗ ಕಷ್ಟ ಇತ್ತನ ಇಂಚಿನ ಬಣ್ಣಗ ಆಗ ಸಂತಾನ ಭಾಗ್ಯ ಇಜ್ಜಾಂಡ. ಒಂಜಿ ಸರ್ತಿ ತನ್ನ ವ್ಯಾಪಾರ ಉದ್ದೇಶವಾದ ಒಂಜಿ ಊರಿಗೆ ಬತ್ತೆ ಬಾಜಲ ಅವಂತುಂಡು ಬಣದೆ ದೂರಡದೋಜನಂಚಿನ ನದಿ ತೀರದಂಚಾಯಿ ಬತ್ತೆ ಬತ್ತತುನಾಗ ಆಗ ಆಶ್ಚರ್ಯ ಅಂಡೆ ರಾಜವರಿವಾರ್ತಗಳ ಮಾತೆಲ್ಲ ಸೇರದೆ ನದಿ ತೀರಡು ಒಂಜಿ ಪೂಜೆ ಮಲ್ಪ ಅಂತಿತ್ತೇರು. ಆ ಪ್ರದೇಶಗೂ ಈ ಸಾಧು ವ್ಯಾಪಾರಿ ಬತ್ತೆ
ಬತ್ತದ ಅಲ್ಪ ಇತ್ತಿನಂಚಿನ ವ್ಯಕ್ತಿಗಳ ಕೆಂಡೆಗೆ ರಾಜಗಾತಮಲ್ಲ ಆಸ್ಥಾನ ಅರಮನೆ ಬೋಡಾಯಿನ ಸೌಕರ್ಯ ಮಾತ ಉಂಡು ನದೀ ತಿರುಡು ದಾಯಿ ಪೂಜೆ ಮಲ್ತೊಂಡು ಪಣದ ಕೇಂಡಗ ಅಕ್ಲ ಪಂಡರಿಗೆ ಎಂಕ್ಲೆನ ಊರುದ ರಾಜಗ ಸಂತತಿ ಇಜ್ಜಾಂಡು ನದೀ ತಿರುಡು ಸತ್ಯನಾರಾಯಣ ದೇವರನ ಪೂಜೆ ಮಲ್ಪ ಪನಪುನ ಸಂಕಲ್ಪ ಮಲ್ತಿ ಪ್ರಕಾರವಾದ ಅಕ್ಲಿಗೆ ಸಂತತಿ ಆಂಡೆ ಅಂಚ ಇನ್ನಿತ್ತ ದಿವಸ ಆ ಸತ್ಯನಾರಾಯಣ ದೇವರನ ಪೂಜೆನ ಮೂಲ ಮಲ್ಪ ಅಂತುಳ್ಳೇರು ಪನಪುನ ವಿಷಯನ ಪಂಡೇರು ಅವಾಗ ಸಾಧು ವ್ಯಾಪಾರಿ ಪಂಡೆ ಎಂಕ್ಲಾ ಕೂಡ ಸಂತತಿ ಇಜ್ಜಿ ಸ್ವಾಮಿ ಯಾನ್ಲಾ ಕೂಡ ಈ ಒಂಜಿ ಸತ್ಯನಾರಾಯಣ ದೇವರನ ಪೂಜೆ ಮಲ್ತಂಡ ಎಂಕ್ಲಾ ಸಂತತಿ ಪ್ರಾಪ್ತಿ ಆವಾಪಣದ ಕೇಳಿನ ಅಕ್ಲ ಪಂಡರಿಗೆ ಖಂಡಿತವಾದಲ್ಲ ದೇವರನ ಮಿತ್ತು ವಿಶ್ವಾಸ ಇಲ್ಲ ಪನಪನ ವಿಷಯನ ಪಂಡೇರು ಅಂಚ ಸಾಧು ವ್ಯಾಪಾರಿ ಆ ದೇವರನ ಪ್ರಸಾದನ ಪಡೆದು ತನ್ನ ಊರಿಗೆ ಬತ್ತೆ ಆಯನ ಬುಡಿತಿನ ಪುದರು ಲೀಲಾವತಿ ಪಂಡದು ಆ ಲೀಲಾವತಿರ ಪಂಡೆಗೆ ಇನಿಯಾನ ಪೋಯಿನಂಚಿನ ಊರುದ ಆ ರಾಜಗ ಸಂತತಿ ಇಜ್ಜಾಂಡೆ ಅಕ್ಲು ಸತ್ಯನಾರಾಯಣ ದೇವರನ ಪೂಜೆತ ಒಂಜಿ ಸಂಕಲ್ಪ ಮಲ್ತದೆ ಸಂತತಿ ಪಡೆದೀರ ನಮಲಾ ಕೂಡ ಒಂಜಿ ದೇವರನ ಪೂಜೆತ ಸಂಕಲ್ಪ ಮಲ್ಪ ಕಾಪಣದು ರಡ್ಡು ಜನಲಾ ಕೂಡ ದೇವರನ ಎದುರು ಉಂಟು ಸಂಕಲ್ಪ ಮಲ್ತೀರು ಅಕ್ಲಿನ ಆ ಸಂಕಲ್ಪ ಭಕ್ತಿಪೂರ್ವಕವಾತಿ ತಂಡ ಸತ್ಯನಾರಾಯಣ ದೇವರ ಆ ಸಂಕಲ್ಪನ ಸ್ವೀಕಾರ ಮಲ್ತದೆ ಒಂಜಿ ಪೊಣ್ಣು ಬಾಲಿನ ಸಂತತಿಯಾದ ಕೊರಿಯರಿಗೆ ಅಪಗ ಲೀಲಾವತಿ ತನ್ನ ಕಂಡಾಣಿ ಆಂಜನ ಸಾಧು ವ್ಯಾಪಾರದ ಕೇಂಡಾಳು ಸ್ವಾಮಿ ನಂಗೆ ದೇವರ ಸಂತತಿ ಕೊರಿಯರೆ ಏಪನಮ ಪೂಜೆ ಮಲ್ಪನೆ ಪಣದ ಕೇಳ್ನಾಗ ಸಾಧು ವ್ಯಾಪಾರಿ ಪಂಡೆಗೆ ದಾಯಕ ಮತ್ಸರ ಮಲ್ತಂದುಲ್ಲ ನಮ್ಮ ಬಾಲೆಗುಂಜಿ ನಾಮಕರಣ ಇರುಂಡತ್ತ ನಾಮಕರಣ ದಿನ ತಾನೇ ದೇವರನ ಪೂಜೆ ಮಲ್ಪ ಕಾಪಂಡೆ ನಾಮಕರಣ ದಿನ ಬತ್ತಂಡ ಬಾಲೆಗೆ ಕಲಾವತಿ ಪನಪನ ಪುದರದಿಯರ ಅಕ್ಲೆಗೆ ವಿಜೃಂಭಣಾಪೂರ್ವಕವಾದ ನಾಮಕರಣನ ಮಾತು ಮಲ್ತೀರ ಅಂಡ ಸತ್ಯನಾರಾಯಣ ಪೂಜೆ ಅಕ್ಲೆಗೆ ಮಲ್ಪಿರ ಸಾಧ್ಯ ಆಯಿತು ವರ್ಷಗಳು ಕರಿಂಡು ಸಾಕಷ್ಟು ಅವಾಗ ಲೀಲಾವತಿ ಕೇಂಡಾಳಿಗೆ ಸಾಕಷ್ಟು ಸಮಯ ಅಂಡತ್ತೆ ಸ್ವಾಮಿ ಏಪ ಪೂಜೆ ಮಲ್ಪನೆ ಪಡೆದು ಕೇಳಿನಾಗ ಸಾಧು ವ್ಯಾಪಾರಿ ಪಂಡೆಗೆ ನಮ್ಮ ಮಗಳೇ ಕಲಾವತಿ ಮದಿಮೆದ ಪ್ರಾಯಕ್ಕೆ ಬೈದಾಳ ಮದಿಮೆದ ಶುಭ ಕಾರ್ಯದ ಒಟ್ಟಿಗೆ ಸತ್ಯನಾರಾಯಣ ಪೂಜೆ ಮಲ್ಪಕ ಪಂಡೆ ಆ ಮದುವೆಗೋಸ್ಕರವಾದ ಯೋಗ್ಯವಾದ ವರನ ನಾಡಿಯರೆ ಶುಭ ಮುಹೂರ್ತೋಡು ವಿವಾಹ ಮಲ್ತೀರ ಅಂಡ ಸತ್ಯನಾರಾಯಣ ಪೂಜೆ ಅಕ್ಲಿಗೆ ಮಲ್ಪಿರ ಸಾಧ್ಯ ಆಯ್ತು ಅವಾಗ ದೇವರ ಸಾಮಾನ್ಯ 17 ವರ್ಷದ ಈ ಪೂಜೆಗೋಸ್ಕರವಾದ ಕಾತೊಂದಿತ್ತೇರಿ ಸತ್ಯನಾರಾಯಣ ದೇವರಿಗೆ ಆಂಡ್ ಇಂಚನೆ ಆಂಡ ಈ ಒಂಜಿ ಪೂಜೆತ ಮಹತ್ವನೇ ಹಾಳಾತ ಬೋಪಣು ಪಣದ ದೇವರ ಒಂಜಿ ಪರೀಕ್ಷೆ ಕೊರಿಯರಿಗೆ ಸಾಧು ವ್ಯಾಪಾರಿ ಬುಕ್ಕಾಯನ ಮರ್ಮಾಯೆ ವ್ಯಾಪಾರ ಉದ್ದೇಶವಾದ ಒಂಜಿ ಊರುಗ ಬತ್ತೇರೆ ಆ ರಾಜ್ಯದ ರಾಜನ ಪುದರು ಚಂದ್ರಕೇತು ನಾಮ ನೃಪೋತ್ತಮ ಚಂದ್ರಕೇತು ಪನಪನ ರಾಜೇ ಆ ಪ್ರದೇಶ ಆಳ್ಲಿಕ್ಕೆ ಮಲ್ತೊಂದಿತ್ತೆ ಇಂದೇ ಸಂದರ್ಭಡು ಸತ್ಯನಾರಾಯಣ ದೇವರ ಒಂಜಿ ಪರೀಕ್ಷೆ ಕೊರಿಯರಿಗೆ ರಾಜಗಜಾಡಿತನಂಚಿನ ಆ ರಾಜಮುದ್ರಿಕೆ ಒಂಜಿ ಬಂಗಾರದ ಪೆಟ್ಟಿಗೆನ ಕಳುವೆರ ದೋಚಂದು ಪೋಯರು ಅಕ್ಲೇನ ಪಿರಾವೆ ಈ ಕಳುವೆರನ ಪತ್ತೋಡೋ ಬಣ್ಣದ ರಾಜಭಟರ ಸೈನಿಕರನಕ್ಲೆ ಮಾತ ಬತ್ತೇರಿ ಕಳುವೆರ ಕಾಣದ ಉಂತುನ ಖಂಡಿತವಾತಲ ಸೈನಿಕರನ ಕೈಕ ತಿಕ್ಕುದು ಬೋನಂಚಿನ ಪರಿಸ್ಥಿತಿ ಯಾವ ಬನಪನ ಪೊಡಿಗರ್ದ ಅವರ ಬಂಗಾರದ ಪೆಟ್ಟಿಗೆನೆ ಸಾಧು ವ್ಯಾಪಾರಿನ ಸರಕು ತೊಟ್ಟುಕು ಪಡೆದು ಪೋಯರು ವ್ಯಾಪಾರಿಗೆ ವಿಷಯ ಗೊತ್ತಿಜ್ಜಾಂಡು ಸೈನಿಕರ ಬತ್ತು ಪರೀಕ್ಷೆ ಮಲ್ಪನಾಗ ಬಂಗಾರದ ಪೆಟ್ಟಿಗೆ ಮುಕ್ಲೆನ ಸರಕು ತೊಟ್ಟಿಗೆ ತಿಕ್ಕಂಡು ಅಪಗ ಸೈನಿಕರಿಗಾಂಡು ಸಂಶಯ ಬತ್ತು ನಕ್ಲಿಗೆ ಮುಕ್ಲೆ ಕಲ್ಲತನ ಮಲ್ತನ ಆತುಪೋಡು ಪನ್ಪುನಂಚಿನ ಸಂಶಯಗಳು ಅಕ್ಲಿನ ರಾಜನ ಆಸ್ಥಾನಗಳು ಎತ್ತೊಂದು ಬತ್ತೀರು ನನ್ನ ಚಂದ್ರಕೇತು ರಾಜಲಾಂಚನೆ ಮುಕ್ಲೇ ತಪ್ಪಿದಸ್ತೇರು ಪನ್ಪನ ಭಾವನೆಡೆ ಅಕ್ಲಿನ ಕಾರಾಗ್ರಗೂ ಪಾಡದ್ಬಿಡಿ ಇಂದು ಅಕ್ಲೇನ ಪರಿಸ್ಥಿತಿ ಅಂಡ ಇಲ್ಲಾಲ ಪರಿಸ್ಥಿತಿ ಕಷ್ಟಕರ ಮಾಂಡು ಇಲ್ಲಡಿತ್ತಿನಂಜನ ಬಂಗಾರ ದೊಡ್ಡ ಕಾಸನ ಮಾತ ಕಳುವೆರ ದೋಚೊಂದು ಪೋಯರು ಇಲ್ಲಾಟ ಒಂಜಿ ಕಾಸುಗಳ ಗತಿಜ್ಜ ಅಂದಾಂಡು ಕಲಾವತಿ ಪನ್ಪುನಂಚಿನ ಪೊಣ್ಣು ಬಾಲೆಗೆ ಬುಕ್ಕೊಂಜಿ ಇಲ್ಲಾಡೆ ಬೇಲೆ ಪೋಪನ ಸ್ಥಿತಿ ಬತ್ತನು ಅವಾಗ ಒಂಜಿ ಸಮಯ ಅಕ್ಲೇಟ ಶ್ರೀಮಂತಿಕದ ಜೀವನ ಇತ್ತು ದೇವರ ಕಷ್ಟಕರವಾದ ಜೀವನ ಕೊರಿಯರ್ ಅಕ್ಲೆಗೆ ಒಂಜಿ ದಿನ ತಾನು ಬೇಲೆ ಪೋಪನಂಚನ ಇಲ್ಲದ ಕೆಲಸ ಕಾರ್ಯಾದಿ ಮಾತ ಮುಗಿಸಾದೆ ಆ ಕಲಾವತಿ ತನ್ನ ಇಲ್ಲಾಡೆ ವಾಪಾಸ ಬನ್ನಗ ಸಾದಿ ಮದ್ದೋಡು ಒಂಜಿ ಇಲ್ಲಾಲ ಸತ್ಯನಾರಾಯಣ ಪೂಜೆ ಆವಂತಿತ್ತನು ಆ ಇಲ್ಲದಂಜಿ ಕಲಾವತಿ ಬತ್ತಾಳೆ ಸತ್ಯನಾರಾಯಣ ದೇವರನ ಪೂಜೆಡು ಪಾಲು ಪಡೆದು ದೇವರನ ಪ್ರಸಾದನ ಪಡೆಯೊಂದು ಒಂಚೂರು ಪ್ರಸಾದನ ಅಪ್ಪೆಗೆ ಬಣ್ಣದ ಕಟ್ಟೊಂದು ಬರ್ತಾಳೆ ಮಗಳ ಗಣತಿನಂಜನ ಪ್ರಸಾದನಗ ಲೀಲಾವತಿಗೆ ಜ್ಞಾನೋದಯ ಅಂಡ್ ಏತೋ ವರ್ಷದ ದುಂಬು ಎಂಕ್ಲು ಸಂಕಲ್ಪ ಮಲ್ತಿತ್ತು ಅಂಡ್ ಎಂಕ್ಲಿಗೆ ಪೂಜೆ ಮಲ್ಪಿರ ಸಾಧ್ಯ ಆಯ್ಜಿ ಎಂಕ್ಲಿಡ್ದು ಮಲ್ಲ ತಪ್ಪ ಅಂಡ್ ನಣ ಆಯ್ನಾಥ ಶೀಘ್ರೋಡು ಈ ಸತ್ಯನಾರಾಯಣ ದೇವರನ ಪೂಜೆ ಮಲ್ಪಡೋ ಪನಪನ ತೀರ್ಮಾನಕ್ಕೆ ಬತ್ತೀರಿ ಒಂಜಿ ವ್ಯಕ್ತಿಗೆ ಪೂಜೆ ಮಲ್ಪಡೋ ಪನಪನ ಭಾವನೆ ಇತ್ತಂಡೆ ಯಾವಾಗೆ ಪರೋಕ್ಷವಾದ ದೇವರೇ ಸಾಕಾರ ಕೊರ್ಪರಿಗೆ ಪೂಜೆತ ದಿನ ಮಾತನೆ ಕಂಟ ಅಂಡ್ ಸತ್ಯನಾರಾಯಣ ದೇವರಿಗಳ ಕೂಡ ವಿಶ್ವಾಸ ಬತ್ತನೆ ಆ ಪ್ರಕಾರವಾದ ವಿಶೇಷವಾದ ಚಂದ್ರಕೇತು ರಾಜನ ಪುಲ್ಯಕಾಂಡದ ಕನಟ ಬತ್ತು ಸತ್ಯನಾರಾಯಣ ದೇವರ ಪಂಡರಿಗೆ ಆಕಳೆ 2 ಜನ ಕೂಡ ನಿರಪರಾಧಿಗಳು ಅಕ್ಲೆ ಊರಿಗೆ ವಾಪಸ್ ಕಡಪೊಡ್ಲ ಆತ ಮಾತ್ರ ಅವತ್ತು ಅಕ್ಲೆ ಕಣತಿನಂಚಿನ ಬಂಗಾರ ದುಡ್ಡು ಕಾಸುಗ 2 ಮೂಜಿ ಪಾಲ ಸೇರಿಸಾದ ಕಡಪೊಡ್ಲ ಒಂಜಿ ವೇಳೆ ಪಣ್ಣಂಚಿನ ಪಾತ್ರಗೆ ವಿರೋಧ ಮಲ್ತನಾನಗ ನಿಕ್ಕಿಪ್ಪನ ಒಂಜಿ ಸಂತತಿನ ನಾಶ ಮಲ್ತು ಬಿಡುಪೇ ಪನಪನ ವಿಷಯನೇ ಆ ದೇವರ ಬತ್ತದು ಈ ಚಂದ್ರಕೇತು ರಾಜನ ಪುಲ್ಯಕಾಂಡದ ಕನಟ್ಟು ಪಂಡೇರು ಅಪಗ ರಾಜಗಾಂಡೆ ದೇವರ ಬಣ್ಣಂಜನ ಪಾತಿರ ಐತ ತಿರಸ್ಕಾರ ಬೋಡ್ಚಿ ಪಣದು ತನ್ನ ಆಸ್ಥಾನಗ ಅಕ್ಲೇನ್ ಲೆಪ್ಪುಡಾಯಿ ಹೊಸ ವಸ್ತ್ರಗಳನ್ನು ಕೊರಿಯೆ ಬಂಗಾರ ದುಡ್ಡು ಕಾಸಿನ ಮಾತು ಕುರಿದು ನಿಕ್ಲಿನ ಊರುಗ ಪೋಲೆ ಪಣದು ಕಡಪುಡಿ ಐದು ಬುಕ್ ಹಾಕ್ಲಿ ಆ ವಾಪಾಸ್ ಊರುಗ ಬತ್ತೇರಿ 40 ದಿನದ ಕಾಲ ಹಾಕ್ಲಿ ಪ್ರಾಯಶ್ಚಿತ್ತಗ ಬೋಡ ಸತ್ಯನಾರಾಯಣ ಪೂಜೆ ಮಲ್ತರಿಗೆ ಇಂದು ಮೂಜಿ ಬುಕ್ಕಲ್ಲಿ 4ನೇ ಅಧ್ಯಾಯ ಬತ್ತಿನ ಸಾರಾಂಶ ಕೊನೆಯದಾಂಚನ 5ನೇ ಅಧ್ಯಾಯಕ್ಕೆ ಬಂದಾಗ ನಮ್ಮ ಅಂಗಧ್ವಜ ಪನಪನಂಚನ ರಾಜನ ಕತೆ ಬರ್ಕೊಂಡು ತುಂಗಾ ಪನಪನ ರಾಜ್ಯ ಆಳ್ಲಿಕ್ಕೆ ಮಲ್ತೊಂದಿತ್ತೆ ವಾರಿ
ರೀತಿ ಆತ ಬಣ್ಣದ ಕೇಳಿನಾಗ ತನ್ನ ಊರುದ ಜನಕ್ಲೇನ ಮಾತ ಜೋಕ್ಲೆಡ್ತ ಜಾಸ್ತಿ ಪ್ರೀತಿ ದೈತೆ ಆಳ್ವಿಕೆ ಮಲ್ತೊಂದಿತ್ತೆ ಇಂಚಿ ಪುನಗ ಒಂಜಿ ದಿನ ಜನಕ್ಲ ಮಾತ ಬತ್ತದೊಂಜಿ ಕಷ್ಟ ಬಂಡೆ ರಾಯಡ ಈ ವರ್ಷ ಎಡ್ಡೆ ಬುಳೆ ಬೈದಂಡ ಸ್ವಾಮಿ ಕಾಡದ ಪ್ರಾಣಿಗಳ ಮಾತ ಬತ್ತದ ಬುಳೆ ನಾಶ ಮಲ್ತೊಂದಿಲ್ಲ ಕೈಕ ಬತ್ತಿನ ಬಾಯಿಗೆ ಜಾನ್ ಲೆಕ್ಕ ಅವಂತುಂಡು ಬತ್ತಿನ ಕಷ್ಟ ನೀರು ಪರಿಹಾರ ಮಲ್ಪಾದ ಕೊರಡು ಬಣದೆ ಪ್ರಾರ್ಥನೆ ಮಲ್ತೆರಿಗೆ ಅವಾಗ ಒಂಜಿ ರಾಜನ ಕರ್ತವ್ಯ ಅಂಚಿನ ಪಣದ ಕೇಳಿನಾಗ ಪ್ರಜಾಪಾಲನೆ ಪಣತೀರ ಜನಕ್ಲೆಗ ಬತ್ತಿನ ಕಷ್ಟನಾಯ ಪರಿಹಾರ ಮಲ್ಪೊಡಿಗೆ ಆ ಒಂಜಿ ಸದ್ಭಾವನದೀದ ತನ್ನ ಕುದುರೆನೇ ಏರ್ದು ಕಾಡಿಗೆ ಬತ್ತೆ ಬೇಟೆ ಮುಗಿಸಾದೊಂಜಿ ಕಾಡದ ಮಧ್ಯಭಾಗ ಗಾಯ ಬನ್ನಾಗ ಏರೋ ಪಾತ್ರನಂಜಿನ ಶಬ್ದಗಣದತ್ತ ಪಣದವನಾಗ ಒಂಜಿ ಅಶ್ವತ್ಥ ವೃಕ್ಷದ ಬೊಡಟ್ಟು ಗೋಪಾಲಕೆರೆ ಪಣ್ಣಗ ಪೆತ್ತ ಕಾಪನಂಜಿನ ಜೋಕ್ಲು ಸತ್ಯನಾರಾಯಣ ದೇವರನ್ನ ಅಲ್ಪ ನಾಮಸ್ಮರಣೆ ಮಲ್ತೋದಿತ್ತೇನೆ ಆ ಜಾಗೆಗೆ ಈ ರಾಜಬತ್ತೆ ಜೋಕ್ಲು ದೇವರನ್ನ ಪ್ರಸಾದ ಪಣದೊಂಜಿ ಪರಂದನಾಯ ಕೊರಿಯರಿಗೆ ಅವಾಗ ರಾಜನ ಮನಸ್ಸಡಾಂಡ್ ರಾಜ್ಯ ಆಳ್ವಿಕೆ ಮಲ್ಪನ ಮಲ್ಲ ವ್ಯಕ್ತಿಯಾನ ಈ ಪೆತ್ತಗಾಪನಂಚನ ಜೋಕ್ಲು ಕೊರನ ಪರಂದನ ಸ್ವೀಕಾರ ಮಲ್ಪಡ ಪನಪನ ಅಹಂಕಾರಡ ಇನ್ನು ದಕ್ಕದ ಪೋಯಿ ಅವಾಗ ಆ ಪ್ರಸಾದ ತಿರಸ್ಕಾರ ಮಲ್ತಿನೈಕ್ ತ್ಯಜನಾ ದೋಷ ಬತ್ತಂಡಾಯ ತನ್ನ ಊರುಗ ವಾಪಸ್ ಬತ್ತದವನಗ ఆయన ರಾಜ್ಯನೇ ನಾಶವಾತುಂಡು ಒಂಜಿ ಬಾಲೆಲ ಕೂಡ ఆయన ಉದ್ಯಾನ ಮಧ್ಯೆ ಸಹಿತ ಬೋರಂತುಂಡಿಗೆ ಆಯ್ಗ ಮಲ್ಲ ಆಘಾತ ಅಂಡ್ ಚಿಂತನೆ ಮಲ್ತೆ ದಾಯಿಗೆ ಈ ರೀತಿ ಅಂಡ್ ಪನಪನ ಚಿಂತನೆ ಮಲ್ಪನ ಆಯ್ ಗೊತ್ತಾಂಡೆ ಜೋಕ್ಲು ಕೊರನ ಪ್ರಸಾದ ಅವು ಭಕ್ತಿ ಬೋರಕವಾತಿತ್ತಂಡೆ ಆಯ್ತ ನಿಂದನೆ ಮಲ್ತಿಯಾನ ತಪ್ಪು ಮಲ್ತೆ ಆ ಗೋಪಾಲ ಕೆರಡ ಕ್ಷಮಾಪಣೆ ಕೇಳೋಡು ಪಣದ ವಾಪಸ್ ತನ್ನ ಆ ಕುದುರೆನಿ ಏರದ ಕಾಡಿಗೆ ಬತ್ತೆ ಗೋಪಾಲ ಕಿರಡ ಕ್ಷಮಾಪಣೆ ಕೇಂಡೆ ಅಕ್ಲಕೊರ್ನಂಚನ ಪ್ರಸಾದನ ಸ್ವೀಕಾರ ಮಲ್ತೊಂದು ಸತ್ಯನಾರಾಯಣ ದೇವರನ್ನ ನಾಮಸ್ಮರಣೆ ಮಲ್ತೊಂದು ವಾಪಸ್ ತನ್ನ ರಾಜ್ಯಗೆ ಬತ್ತದವನಾಗ ರಾಜ್ಯ ಸುಭಿಕ್ಷವಾತು ದುಂಬುದ ಲೆಕ್ಕನೆ ಉಂಡು ಆತ ಮಾತ್ರವತ್ತ ಆಯನ ಉದ್ಯಾನ ಮಧ್ಯೆ ಸಹಿತ ಬೋರ್ನ ಬಾಲೆ ಇತ್ತೆ ಅಲ್ಪ ಲಕ್ಕದು ಗೊಬ್ಬೊಂತಿತ್ತೆ ಇವಾಗ ಗೊತ್ತಾಂಡೆ ಈ ಸತ್ಯನಾರಾಯಣ ದೇವರನ ಮಹತ್ವ ಎಂಚಿನ ಪನಪನ ವಿಷಯ ಗೊತ್ತಾಂಡ ಐದು ಬುಕ್ಕ ಸದಾಕಾಲ ಆಯ ಸತ್ಯನಾರಾಯಣ ದೇವರನ್ನ ಆರಾಧನೆ ಮಲ್ತೊಂದು ದೇವರನ್ನ ಪರಿಪೂರ್ಣವಾಯಿನ ಪ್ರಸಾದ ಪಡೆಯಗೆ ಇಂದು 5ನೇ ಅಧ್ಯಾಯದ ಬತ್ತಿನ ಸಾರಾಂಶ ನನ್ನ ಸತ್ಯನಾರಾಯಣ ಪೂಜೆ ನಮ್ಮ ಮಲ್ಪನಾಗ ದೇವರನ್ನ ಬಿಂಬ ದೀಪ ಕಲಶ ದೀಪ ಸ್ವಸ್ತಿಕ ದೀಪ ಪ್ರಧಾನವಾದ ನಮ್ಮ ಪೂಜೆ ಮಲ್ಪನೆ ಕಲಶಗು ದಾಯಗಂದ ಪಣ್ಣಗ ಕಲಶಸ್ಯ ಮುಖೇ ವಿಷ್ಣು ಕಂಠೇ ರುದ್ರ ಸಮಾಶ್ರಿತಃ ಮೂಲೆ ತತ್ರಸ್ಥೋ ಬ್ರಹ್ಮ ಮಧ್ಯೆ ಮಾತುಗಣ ಸ್ಮೃತಃ ಕಲಶದ ಮೇಲ್ಭಾಗ ಪಣ್ಣಗ ವಿಷ್ಣು ದೇವರು ಮಧ್ಯಭಾಗ ಪಣ್ಣಗ ಶಿವದೇವರು ಮೂಲ ಭಾಗ ಪಂಡ ಬ್ರಹ್ಮದೇವರು ಕಲಶೋಡು ದೇವರನ್ನ ಸಾನ್ನಿಧ್ಯ ಒಪ್ಪುಂಡು ನಾನು ಒವೇ ಒಂಜಿ ಪೂಜೆ ಪುನಸ್ಕಾರ ಆವಡೆ ಆ ಪೂಜೆ ಪುನಸ್ಕಾರದ ಪರಿಪೂರ್ಣವಾಯಿನ ಫಲ ನಂಗತಿ ಕೊಡು ನನಗ ಪೂಜೆ ತಕೇರಿಗೆ ಆನ ಒಂಜಿ ಬ್ರಹ್ಮಾರ್ಪಣ ಉಂಡೆ ಯಾವುಂಡು ಅಂಡ ಸತ್ಯನಾರಾಯಣ ಪೂಜೆ ಅಂಚತ್ ಐತ ಒಂಜಿ ಪರಿಪೂರ್ಣವಾಯಿನ ಫಲ ನಂಗತಿ ಕೊಡು ನನಗ ಅಲ್ಪ ಅನ್ನದಾನದ ಸತ್ಕರ್ಮಾಚರಣೆ ನಮ್ಮ ಮಲ್ಪುಡಿಗೆ ದಾಯಗಂದು ಪಣ್ಣಗ ಕಲಿಯುಗಡದಂಕೆ ಮನುಷ್ಯರನೇ ಏತ ದಾನ ಧರ್ಮ ಕೊರತಲ ನಂಗೆ ಒರಿಯನ ತೃಪ್ತಿ ಪಡಿಸಾರ ಪಣ್ಣಗ ಬಹಳ ಕಷ್ಟ ಉಂಡು ದಾಯಗಂದು ಪಣ್ಣಗ ಉದಾಹರಣೆಗೆ ಒಂಜಿ ವ್ಯಕ್ತಿ ಬರ್ಪೆ ಏನಡದಾಲ ದುಡ್ಡಿಜ್ಜಿ ಚೂರು ಸಹಾಯ ಮಲ್ಪಲೆ ಪಣದ ಬತ್ತನ ಈತ ನಮ್ಮ ದುಡ್ಡು ದೆತ್ತು ಕೊರನಾಯ ಪನ್ಪೆಗೆ ಬೋಡಾಯನಾತಿತನ ಈತೆ ಕೊರಿಯ ಪನಪನ ಅಲ್ಪ ತೃಪ್ತಿ ನನ್ನ ಕುಳ್ಳ್ಯರ ಒಂಜಿ ಜಾಗೆ ಇಜ್ಜಿ ಜಾಗೆ ಕೊರಲೆ ಪಣದವರೆ ಕೇಳೊಂದು ಬತ್ತಂಡ ಆ ಒಂಜಿ ಮೂಲಡಿ ಇಲ್ಲು ಕಟ್ಟದ ಕುಳ್ಳು ಬಣ್ಣಗಾಯ ಪನ್ಪೆಗೆ ಎಡ್ಡೆಡ್ಡೆ ಜಾಗೆ ನನಗೆ ಮುಲೆಡೆ ಕೊರಿಯ ಪನಪನಂಚಿನ ಅಲ್ಪ ತೃಪ್ತಿ ನನ್ನ ಬಡವುಡು ಬತ್ತಿನಂಚಿನ ಆ ವ್ಯಕ್ತಿಗೆ ನನಲಾ ಬೋಡಾ ಪಣದ ಕೇಳಕ್ಲೆ ಪನ್ಪೆರಿಗೆ ಇಂಕ ಬಂಜಿ ನಿಲಿಕೆ ಆಂಡ್ ಸಂತೋಷವಾಂಡ್ ತೃಪ್ತಿ ಆಂಡ್ ಪನಪನ ಭಾವನೆ ಬರ್ಪನೆ ಅನ್ನದಾನಡ ಅವಾಗ ಸತ್ಯನಾರಾಯಣ ದೇವರನ್ನ ಪೂಜೆ ನಮ್ಮ ಮಲ್ಪನಾಗ ಅನ್ನದಾನ ಸಹಿತವಾದ ಮಲ್ತಂಡ ಈಕ ವಿಶೇಷವಾದ ಫಲ ದೇವರ ಅನುಗ್ರಹ ಮಲ್ಪಾದ ಕೊರ್ಪರಿಗೆ ಅಂಜರದವರ ವಿಶೇಷವಾದ 27ನೇ ವರ್ಷದ ಕಾರ್ಯಕ್ರಮ ಆ ಒಂಜಿ ಕಾರ್ಯಕ್ರಮನೇ ಇನ್ನಿತ ದಿವಸದ ನಮ್ಮ ಸತ್ಯನಾರಾಯಣ ದೇವರನ್ನ ಪೂಜೆ ಮಧ್ಯಾಹ್ನ ಸಮಯದ ಮಾತೆಲ್ಲ ಸಾರ್ವಜನಿಕವಾದ ಸೇರಿದ ಸರ್ವ ಭಗವದ್ಭಕ್ತರನ್ನ ಸರ್ವೇರ್ನೆಲ್ಲ ಸಾಕಾರ ಇತ್ತೊಂದು ಇತ್ತೆ ನಮ್ಮ ವಿಶೇಷವಾದ ಸತ್ಯನಾರಾಯಣ ದೇವರನ್ನ ಕಲ್ಪೋಕ್ತ ಪೂಜೆ ಆಂಡ್ ಇತ್ತೆ ನಮ್ಮ ದೇವರನ್ನ ಆ ಕಥಾಶ್ರವಣನ ಕೂಡ ನಮ್ಮ ಇತ್ತೆ ಮಲ್ತೊಂಡ ನನ್ನ ದುಂಬು ಕೊರುಪನಂಚಿನ ನೈವೇದ್ಯ ಮಹಾಮಂಗಳಾರತಿನ ಮಾತು ಸತ್ಯನಾರಾಯಣ ದೇವರ ಪುರ್ಲುಡು ಸ್ವೀಕಾರ ಮಲ್ತದೆ ಸರ್ವ ಭಗವದ್ಭಕ್ತರಿಗೆಲ್ಲ ಕೂಡ ಅಕ್ಲಕ್ಲೆನ ಮನಸ್ಸುಡುಪುನ ಇಷ್ಟಾರ್ಥಗಳ ಸಂಕಲ್ಪನ ಮಾತು ದೇವರ ನೆರವೇರಿಸಾದು ಕುರಿದು ಮಲ್ಪುನ ವೃತ್ತಿ ಉದ್ಯೋಗ ವ್ಯವಹಾರಿಕ ಕ್ಷೇತ್ರದ ಮಾತು ಉನ್ನತವಾಯಿನ ಸ್ಥಾನಮಾನ ಕೈತುಂಬ ಸಂಪಾದನೆ ಸ್ಥಿರ ಲಕ್ಷ್ಮೀ ಕೀರ್ತಿನ ಅನುಗ್ರಹ ಮಲ್ಪಾದು ಕುರಿದು ಜೋಕ್ಲಿಗ ಮಾತ ಎಡ್ಡೆ ವಿದ್ಯಾ ಬುದ್ಧಿ ಶ್ರೀಯಂಬಲಂ ಆಯುಷ್ಯ ತೇಜ ಆರೋಗ್ಯನ ಕುರಿದು ಈ ಒಂಜಿ ಸಮಿತಿದ ಅಧ್ಯಕ್ಷರ ಗುಪ್ಪು ಗೌರವಾಧ್ಯಕ್ಷರುಪ್ಪು ಸರ್ವ ಸದಸ್ಯರಿಗಳ ಸಾರ್ವಜನಿಕ ಕ್ಷೇತ್ರದ ಏರು ಮಾತ ಭಗವದ್ಭಕ್ತರಿಂದ ಸಹಕಾರ ಕೊಡ್ತಾರ ಸರ್ವೇರಿಗಳ ಕೂಡ ಆ ಸತ್ಯನಾರಾಯಣ ದೇವರನ್ನ ಪೂಜೆದ ಪರಿಪೂರ್ಣವಾಯಿನ ಪ್ರಸಾದ ದೇವರ ಕುರಿದು ನನ್ನ ದುಂಬುಗಳ ಕೂಡ ಇಂಚನೆ ಈ ಸಮಿತಿ ಹಿಡಿದು ಎಡ್ಡೆಡ್ಡೆ ಭಗವಂತನ ಸತ್ಕರ್ಮಾಚರಣೆ ದೈವ ದೇವರನ ಸೇವೆ ಮಲ್ಪನ ಯೋಗ ಭಾಗ್ಯನ ಕುರಿದು ನನ್ನ ಎಲ್ಲದ ದಿನಮಾನಡು ಬೈಯಡಾಪನಂಚಿನ ವಾರ್ಷಿಕ ಕೋಲೋತ್ಸವನ್ಲ ಕೂಡ ಪೊರ್ಲುಡು ಸತ್ಯನಾರಾಯಣ ದೇವರ ನೆರವೇರಿಸಾದ ಕುರಿದು ಆ ದೈವಗಳೆಲ್ಲ ಅಭಯ ನುಡಿನ ಸರ್ವ ಭಗವದ್ಭಕ್ತರಿಗಳ ಅನುಗ್ರಹ ಮಲ್ಪಾದ ಕುರಿದು ಪರಿಪೂರ್ಣವಾಯಿನ ಪ್ರಸಾದನೆ ಆ ಸತ್ಯನಾರಾಯಣ ದೇವರ ಸರ್ವೇರಿಗಳ ಅನುಗ್ರಹ ಮಲ್ಪಾದ ಕುರುಡು ಬಣದೆ ಕರ್ಮಾಂಗದ ಮಧ್ಯಭಾಗದ ನಮ್ಮ ದೇವರಡ ಮಲ್ಪನಂಚಿನ ಪ್ರಾರ್ಥನೆ ಮಂಗಲಂ ಭಗವಾನ್ ವಿಷ್ಣು ಮಂಗಲಂ ಮಧುಸೂದನ ಮಂಗಲಂ ಪುಂಡರೀಕಾಕ್ಷೋ ಮಂಗಲಂ ಗರುಡಧ್ವಜ ಸರ್ವಮಂಗಲದಾತಾರೋ ಪಾರ್ವತಿ ಪರಮೇಶ್ವರೋ ಗಣೇಶ ಸ್ಕಂದ ಸಂಯುಕ್ತೋ ವಂದೇ ವಾಂಛಿತ ಸಿದ್ಧಯೇತೆ ಸತ್ಯನಾರಾಯಣ ಸ್ವಾಮಿನೇ ನಮಃ.
ಲಕ್ಷ್ಮೀ ಸಹಿತ ಸತ್ಯನಾರಾಯಣ ಸ್ವಾಮಿನೇ ನಮಃ. ನಾಲಿಗೆರಂ ಭಾವನಾಮೃತೋಪಕರಣಂ ಸ್ವಾಪಾನ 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 ಸ್ವಹ. ಕೈ ಮಹಾಪೂಜೆ ಆಗೋಣ ಮಾತಲ್ಲ ಕೈ. ಓಂ शृण्वन्नोतिवस्यैतसादनं श्रीविघ्नेश्वराय नमः। एतस्य राज्यमादित्ये यो राजा भद्राज्यो वासो मे नैजते देवस्वामेतानि कवेगं शिवन्ते एतावं भवे देवानागं सवाः कैवास्मै प्रयच्छं नेतयेनं पुनस्तवन्ते राज्याया देवसो राजा भवते बहुक्वै बह्वश्वाये बह्वजा विकाये बहवरेह्यवाये भवमानदिलाये श्रवणाय महाराजाय नमः। पर्याप्त्या अनन्तराजा सर्वस्तोमोति रात्रौ तमोर्भवति सर्वस्याप्ते सर्वस्यजित्ते सर्वमेव तेनाप्नो सर्वं जयते यो वेदादौ स्वर प्रोक्तो वेदान्ते च प्रतिष्ठितः परस्य महेश्वरः नारायणाय विद्महे वासुदेवाय धीमहि तन्नो विष्णुः प्रचोदयात्। महादेवी च विद्महे विष्णुपत्नी धीमहि तन्नो लक्ष्मी प्रचोदयात्। ಪ್ರಾರ್ಥನೆ ಕ್ರಮಗಳನ್ನು ದೇವರ ಪೊರ್ಲು ಮಲ್ಪಾದ ಕೊರದು ಎಲ್ಲದ ದಿವಸಡಾಪನಂಚಿನ ವಾರ್ಷಿಕ ಕೋಲೋತ್ಸವನ್ಲ ಕೂಡ ಪೊರ್ಲು ಮಲ್ಪಾದ ಕೊರದು ಸತ್ಯನಾರಾಯಣ ದೇವರಿಗೆ ಕಲಶ ಮದ್ದಡು ಕೊರನಂಚಿನ ಅಂಗಪೂಜೆ ಪತ್ರಪೂಜೆ ಪುಷ್ಪ ಪೂಜೆ ಅಷ್ಟೋತ್ತರ ಶತನಾಮಾರ್ಚನೆ ದೇವರನ್ನ ಐನ ಅಧ್ಯಾಯದ ಕಥಾಶ್ರವಣಾದಿಗಳಿನ ಮಾತ ಸತ್ಯನಾರಾಯಣ ದೇವರು ಪೊರ್ಲುಡು ಸ್ವೀಕಾರ ಮಲ್ತದೆ ಮಾತ ಭಗವದ್ಭಕ್ತರಗಳ ಕೂಡ ಸತ್ಯನಾರಾಯಣ ದೇವರನ್ನ ಪೂಜೆತ ಪರಿಪೂರ್ಣವಾಯಿನ ಫಲನ್ನು ಕೊರದು ಅನ್ನದಾನ ಸತ್ಕರ್ಮಾಚರಣೆ ಮಾತ ಪೊರ್ಲು ಮಲ್ಪಾದ ಕೊರದು ಅಪ್ಪೆ ಅನ್ನಪೂರ್ಣೇಶ್ವರನಲ ಪೂರ್ಣವಾದ ಅನುಗ್ರಹ ಪ್ರಾಪ್ತಿ ಮಲ್ಪಾದ ಕೊರದು ಅಕ್ಲಕ್ಲ ಮಲ್ಪನ ವೃತ್ತಿ ಉದ್ಯೋಗ ವ್ಯವಹಾರ ಕ್ಷೇತ್ರದ ಮಾತ ಉನ್ನತವಾಯಿನ ಸ್ಥಾನಮಾನ ಕೈತುಂಬ ಸಂಪಾದನೆ ಸ್ಥಿರ ಲಕ್ಷ್ಮೀ ಕೀರ್ತಿನ ಅನುಗ್ರಹ ಮಲ್ಪಾದ ಕೊರದು ಮನಸ್ಸಿಡ ಎನ್ನಿನ ಮಾತ ಕಾರ್ಯಗಳೇನೆ ಆ ಸತ್ಯನಾರಾಯಣ ದೇವರ ಪೊರ್ಲುಡೆ ನೆರವೇರಿಸಾದ ಕೊರಡೆ ವಿಶೇಷವಾದ ದೀಪ ಇಂಚ ಪುತ್ತದು ಪ್ರಕಾಶಮಾನವಾದ ಬೆಳಗುಣ ಅಂಚನೆ ಸರ್ವೇರ್ನ ಬಾಳೆಲ್ಲ ಕೂಡ ಆ ಸತ್ಯನಾರಾಯಣ ದೇವರ ಅನವರತವಾದ ಬೆಳಗಾದ ಕೊರಡು ಮಣದೆ ಸರ್ವೇರ್ಲಾ ಕೂಡ ಭಕ್ತಿಪೂರ್ವಕವಾದ ಸತ್ಯನಾರಾಯಣ ದೇವರನ ಸನ್ನಿಧಾನದ ನಮ್ಮ ಸರ್ವೇರ್ಲಾ ಮಲ್ಪನಂಚನ ಪ್ರಾರ್ಥನೆ ವರ ಪಂಡ್ಲೆ ಕನೆ ಪಂಡ್ಲೆ ಶ್ರದ್ಧಾಂ ಮೇಧಾಂ ಯಶಃ ಪ್ರಜ್ಞಾಂ ವಿದ್ಯಾಂ ಬುದ್ಧಿಂ ಶ್ರಿಯಂ ಬಲಂ ಆಯುಷ್ಯಂ ತೇಜಃ ಆರೋಗ್ಯಂ ದೇಹಿ ಮೇ ಪುರುಷೋತ್ತಮ ಶ್ರೀ ಸತ್ಯನಾರಾಯಣ ದೇವರ ಪಾದಾರವಿಂದಕ್ಕೆ ಗೋವಿಂದಾರಿ ಗೋವಿಂದ ಮೂಳು ದೇವರೇ ಪಾಡ್ಲೆ ಲಕ್ಷ್ಮೀ ಸತ್ಯನಾರಾಯಣ ಸ್ವಾಮಿನೇ ನಮಃ ಪ್ರಾರ್ಥನಾಂ ಸಮರ್ಪಯಾಮಿ.